ನಮಸ್ಕಾರ. ತುಳುವನಾಡು ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣು ಇಂಚಿತ್ತಿನ ಕಾರ್ಣಿಕದ ಮಣ್ಣಡು ನಮ್ಮ ಹಿರಿಯ ಪೆರಿಯ ಕುಲು ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತನ ಶಕ್ತಿಲೆಗು ಐತವೇ ಆಯಿನಂಚಿತ್ತನ ಮೌಲ್ಯ ಉಂಡು. ಮನುಷ್ಯನ ಮಾನಸಿಕ ಬೊಕ್ಕ ದೈಹಿಕ ವ್ಯಾಧಿಗೆ ಆದಿದ ತುಳುವೆ ನಾಡು ಬತ್ತಿನಂಚಿತ್ತಿನ ಬರಿ ವಿಶೇಷವಾಯಿನಂಚಿತ್ತನ ಆರಾಧನೆ ವ್ಯವಸ್ಥೆನೇ ತುಳುನಾಡದ ದೈವ ಆರಾಧನೆ. ಅಂಚಿತ್ತಿನ ದೈವದ ಕಲಟ್ಟು ಮನುಷ್ಯೇ ತನ್ನ ರಾಜಕೀಯವಾದ ಅತ್ತಂಡ ಸಾಮಾಜಿಕವಾದ ಆಯನ ಬದುಕಡು ವಿಶೇಷವಾದ ಇಂಬುನದ ತನ್ನಂಚಿತ್ತನ ಕೆಲಸ ಅರಸೊತ್ತಿಗೆದ ಕಾಲೊಡ್ತೆ ನಡ್ತಂದು ಬೈದಂಡು. ಅಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ದೈವ ದೇವರನ ಅಡಿಯಂಗನಡು ನಡಪುನಂಚಿತ್ತಿನ ಸತ್ಯೊಳ್ನ ಬಗೆಟ್ ಒಂಜಾತ ಜನಕ್ಲೆಗ್ ತೆರಿಪೌಡು ಆ ಮುಖೇನ ತುಳುವ ನೆಲತ ಕಾರ್ಣಿಕ ವಿಶ್ವಮಾನ್ಯ ಅವಡು ಪನ್ಪುನ ನೆಲೆಟ್ಟು ನಮ್ಮ ಟಿವಿ ಕಠಿಣಂಚಿತ್ತಿನ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ ಬಂದುಳೆ ಇನ್ನಿತ ದಿನ ಬರಿ ವಿಶೇಷವಾದ ನಿಖಲ್ ನಿರೀಕ್ಷೆಡು ಕಾತೊಂದಿಪ್ಪುನಂಚಿತ್ತಿನ ಇಡೀ ತುಳುನಾಡುಡೆ ಮಮಲ್ಲ ಕಾರ್ಣಿಕಡು ಮೇರೆಪುನಂಚಿತ್ತಿನ ಅಂಗಾರಂದ ದಿನ ಸಿಂಗಾರಂದ ರಾಶಿ ಬಲತು ಪುರ್ಪ ಜನಿವಾರ ಪಾಡೊಂದು ಕಿನ್ನಿ ಮಜಲ್ಡು ಭೂಮಿಯುಡೆಯರ್ದ ಉಂಡಾದ ಬತ್ತನಂಚಿತ್ತಿನ ಮಮಲ್ಲ ಕಾರ್ಣಿಕದ ದೈವ ಬಲವಂಡಿ ಮೋವಂತೂರದ ಮಣ್ಣಡು ಎಂಚ ಕೊನೆ ಊರದೆ ಎಂಚ ತನ್ನ ಕಾರ್ಣಿಕನು ಮೆರೆತೆರು ಆತ ಮಾತ್ರ ತಂದೆ ಅವಳು ಮೋವಂತೂರದ ಬಲವಂಡಿನ ಮೈಮೆದಾದ ಈ ಬಗೆಟು ಪೂರ ನಮ್ಮ ಪಾತ್ರಗತೆ ಮಲ್ಪೆರುಲ್ಲ. ನಮ್ಮೊಟ್ಟಿಗೆ ಬರಿ ವಿಶೇಷವಾದ ಏನೇ ಬಿನ್ನೆರಾದ ಮೋವಂತೂರದ ಮಣ್ಣದ ಗಡಿಕಾರರಾಯನಂಚುತ್ತನ ಗೌರವಾನ್ವಿತ ದುರ್ಗಾದಾಸ್ ಶೆಟ್ಟಿ ಕಾರ್ಯಕ್ರಮಕ್ಕೆ ವಾಲಗಾತಿರು ಅರಣಿ ಲೇಸಿಗೆ ಅರ್ತಿ ಪಿಡ್ತಿಡು ಮೋಕಿಡು ಎತ್ಕೊಳೋದಿಲ್ಲ. ಅಂಚನೆ ಬರಿ ವಿಶೇಷವಾದ ಆ ನೆಲಟ್ಟು ಪಾರಂಪರಿಕವಾದ ದೈವಳ್ನ ಜೀಟಿಗೆ ಬತ್ತು ನಂಚುತ್ತನ ಪಂಚಜೀಟಿಗೆ ಬತ್ತು ನಂಚುತ್ತನ ಕೆಲಸ ಆತ ಮಾತ್ರ ತಂದೆ ಒಟ್ಟು ಅಲ್ತ ಮಾತ ಕರ್ತವ್ಯಡ್ಲ ತನ್ನನ್ನು ತಾನು ಪರಿಪೂರ್ಣವಾದ ತೊಡಗಿಸವನಂಚುತ್ತನ ಗೌರವಾನ್ವಿತ ಉಮೇಶ್ ಮಡಿವಾಳ್ಯರ ನಮ್ಮೊಟ್ಟಿಗಳೆಲ್ಲ ಅದನ್ನೆಲ್ಲ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ. ತುಳುನಾಡಿಡೆ ಬಲವಂಡಿ ನೇಮಡು ಭಾರಿ ಪ್ರಖ್ಯಾತಿ ಬಡೆಯನ ಬಲವಂಡಿ ನೇಮಂದತ್ತು ತುಳುನಾಡದ ರಾಜಂದೈವದ ನೇಮಡು ಭಾರಿ ಪ್ರಖ್ಯಾತಿ ಬಡೆಯನಂಚುತ್ತನ ಆತ ಮಾತ್ರ ತಂದೆ ನಮಕ್ ಪೆರಾರ ಕ್ಷೇತ್ರದ ಒಂಜಿ ಅದ್ಭುತ ಬಾಯಿನಂಚುತ್ತನ ನೇಮ ಕಟ್ಟುನಾರು ಗೌರವಾನ್ವಿತ ಸತೀಶ ಬೊಂಬದೇರು ನಮ್ಮೊಟ್ಟಿಗುಳ್ಳೇರು ಅರೆಲ್ಲ ಇಲೇಸಿಗೆ ಮೋಕೆಡಿ ಎದ್ಕೊಳೋದಿಲ್ಲ. ವೀಕ್ಷಕ ಬಂದಳು ನಿಕ್ಲು ಮಾತಿರಲ್ಲ ಲೆಪ್ಪು ಕೊರಳೆ ಪಾತ್ರೆಗತೆ ಮಲ್ಪಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4 0 1 0 ಟಿ ವಿದ ಎದುರ್ದ ಸೊಡ್ಡು ನಂಗೆ ಸಂಖ್ಯೆ ಉಂಡು ನಿಕ್ಲು ಕರೆ ಮಲ್ಪಲೆ ಪಾತ್ರೆಗತೆ ಮಲ್ಪಲೆ ಬರಿ ವಿಶೇಷವಾದ ಕಾರ್ಣಿಕೊಡು ಮೇರೆಪನಂಚುತ್ತಿನ ದೇವರೆಡುದಂಜಿ ಮುಟ್ಟು ತಿರ್ತು ದೈವಲೆಡುದಂಜಿ ಮುಟ್ಟು ಮಿತ್ತು ಅಂದೆ ಕಾರ್ಣಿಕೊಂಡು ಪಡೆಯನಂಚಿತ್ತ ನಂಚಿತ್ತನ ದೈವ ಬಲವಂಡಿನ ಆತ ಮಾತ್ರ ತಂದು ಮೋವಂತರಡು ಮೇರೆಪನಂಚಿತ್ತನ ಪಿಲಿಚಂಡಿ ದೈವದ ವಿಶೇಷವಾದ ಆ ಸಾನ್ನಿಧ್ಯೋಡು ಸಂದೈ ತಾಯಿ ನಂಚಿತ್ತನ ಬೊಳ್ಳಿ ಗುದ್ರೆದ ಬಗೆಟ್ ನಮ್ಮ ಮಾತಿರಲ ಪಾತ್ರೆಗತೆ ಮಲ್ಪಲೆ ಲೆಪ್ಪು ಕೊರಲೆ ನಮ್ಮೊಟ್ಟಿಗೆ ಬೆನ್ನಿರುಳ್ಳೆ. ದುರ್ಗಾದಾಸ್ ಶೆಟ್ರೆ ಭಾರಿ ಖುಷಿಯಾಪುಂಡು ವಿಶೇಷವಾದ ನಮ್ಮ ಪಾರ್ಥನಳೇನು ತೋಪ ದೈವದ ಪಾರ್ಧನ ತೋಪ ಆಂಡ ಪಾರ್ಧನದ ಚರಿತ್ರೆದಲಕ ಇತ್ತ ಒಂಜಿ ಅನುಷ್ಠಾನ ಮಲ್ಪುನವು ಭಾರಿ ಬಂಗ. ಕೆಲವು ಕಡೆ ಬಂಡ್ರೆಂಡು ದೈವಳ್ನ ಬಂಗಾರದ ಕಿರುವಲ್ ದಪ್ಪಣೆ ಅಂದ ಅವಳು ಕೇಂಡ ಬಂಗಾರದ ಕಿರುವಲಿ ಪೂಜೆ ಹಲವುದ ಕರ್ಸಲಿನ ಪಂಡ ನುಡಿ ಕಟ್ಟಡಿಪ್ಪು ಹಲವುದ ಕರ್ಸಲಿ ಇತ್ತಂಡ ಬೊಳ್ಳಿದ ಕರ್ಸಲಿ ಇತ್ತಂಡ ಆ ಭಾರಿ ಮಲ್ಲ ಅಂಚಂದು ಕೆಲವು ಕಡೆ ಕಂಚಿ ಕಡೆ ಮುಟ್ಟಿ ಇತ್ತಿನಂಡ ಬೊಳ್ಳಿ ಬಂಗಾರ ಇತ್ತಿನವಲ್ಲ ಕ್ಷೇತ್ರೊಳಿಪ್ಪ ಆಂಡ ದೈವದ ಪೂರ್ವ ಪರಂಪರೆಯ ಕಟ್ಟುಪಾಡು ಆತ ಮಾತ್ರ ತಂದೆ ದೈವಗ ಇಂಚಿತ್ತನೇ ಎಂಚಿನ ಪರತೆ ನಿಗಿಪಂದೆ ಪಸತ್ತಿನ ತೋಡಂದೆ ಇಂಚಿತ್ತನೇ ಕಟ್ಟುಪಾಡು ನಡಪನ ದೈವಳಿಡು ನಮ್ಮ ಬಲವಂಡಿಲ ಬಾರಿ ಕಾರ್ಣಿಕದ ಬಲವಂಡಿ ನಮ್ಮ ಮೋವಂತೂರದ ಮಣ್ಣುಗಳು ಕಾರ್ಣಿಕದ ಮೇರೆ ಪನಂಚುತ್ತನ ಬಲವಂಡಿ ಆ ಕ್ಷೇತ್ರಗೂ ಎಂಚ ಬರ್ತಿರ ಅನ್ನ ಕಾರ್ಣಿಕದ ಹಿರಿಯಾಕಲು ಮೂಜಿ ತಲೆಮಾರು ದುಂಬು ನಮ್ಮ ಪೆರಾರದ ಗೋಲಿದಡಿ ಗುತ್ತಿದ್ದು ಜತ್ತೊಂದು ಬರ್ತದ್ದು ಜತ್ತೊಂದು ಬೈದೀನಿ ಆ ಪೊರ್ತುಡು ದೈವ ಮೊಕ್ಕನ ಬೆರೀಟೆ ಬೆರೀಟೆ ಬೈದನ ಪನ್ಪುನೊಂಜಿ ಇತಿಹಾಸ ಅವು ಎಂಚ ಗೊತ್ತಾಣು ಪಂಡ ಒಪ್ಪನಾಕಲ್ನ ಹಿರಿಯಾಕಲು ಗುಡ್ಡ ಶೆಟ್ಟಿ ಅವಳು ಪಂಡದು ಇತ್ತೇರು ಅರೆಗೆ ದೈವದ ಆಕರ್ಷಣೆ ಒಂದಿತ್ತು. ಆಂಡ ಮುಕ್ಕಲಿಗೆ ಅವಳು ಪೆರ್ರ ಓಲು ದಾದ ಸಂಗತಿಯಿಂದ ಎಂಗ್ಲ ಪಪ್ಪನ ಹಿರಿಯಾಕ್ಲಿಗೆ ಗೊತ್ತಿಜ್ಜ ಆರು ಒಂಜಿ ಕಾಲೋಡು ಅರೆಗೆ ಆ ಸಂಸಾರದಕ್ಲೆ ದಾದಾಂಡಲ ಒಂಜಿ ವ್ಯತ್ಯಾಸ ಅಂಡ ಅತ್ತನಂಡ ರೋಗ ರುಜಿನ ಬತ್ತನಂಡ ಕಾಲಿ ಒಂಜಿ ಮೇಯ್ ಪೂಜಿದು ಗುಣಾಪುಣ ಬಂಡ ರೋಗ ರುಜಿನ ಗುಣ ಹೊಂದಿತ್ತು. ಐದು ಬಕ್ಕ ಒಂಜಿ ಕಾಲೋಡು ಗುಡ್ಡ ಶೆಟ್ಟಿ ಒಂಜಿ ಅವಳು ಕಂಗೆ ಕಂಕಿ ತಿಳಿದು ಒಂಜಿ ಅಪ್ಪಗ ಹಾಕವಳು ಮೂರು ತಲೆಮಾರು ಒಂದು ಎರಡು ತಲೆಮಾರು ಅಲ್ಪ ಗುಯದ ಉಲಾಯ್ಡ್ ಜೈದಿನ ಗುಯದ ನೀರುದ ಉಲಾಯ್ಡ್ ಇತ್ತೀರಿ ಮೋಹನ್ ಮೋಹನ್ ತೂರ್ದ ಸಂಬಂಧ ಗುಡ್ಡ ಶೆಟ್ಟಿ ಅವರು ಗುಡ್ಡ ಶೆಟ್ಟಿ ಅವಳು ನಮ್ಮ ಬೊಲ್ಲೂರು ಸಂಕಿತ್ತು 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 ಬೊಲ್ಲೂರು ಸಂಕಿತ್ತು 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 ಅವಳು ಗುಯದ ಉಲಾಯ್ಡ್ ಮೂಜಿ ದಿನ ಗುಯದ ನೀರು ಇತ್ತಿರಿ ಓಲು ಕೇಂದ್ರ ಗುಡ್ಡ ಶೆಟ್ಟಿ ಗುಡ್ಡ ಶೆಟ್ಟಿ ಅಂಡ ಗುಡ್ಡ ಶೆಟ್ಟಿ ಉಲ್ಲ ಇದು ನಾಡ ಗುಡ್ಡ ಶೆಟ್ಟಿ ಕಣ್ಣಿಗೆ ಆ ಪೊರ್ತುಗು ಹಿರಿಯಾಕಲು ಹಿರಿಯಾಕಲು ಗುಯದ ಐಟೆ ಬಾರ್ತದ್ದು ಗುಡ್ಡ ಶೆಟ್ಟಿಯಲ್ಲಿ ಅಂದು ಲೆಪ್ಪುನಗ ಮೇರು ನೀರು ದಾಡಿ ಓಕೆ ಅಂದು ಅಂಚ ನಿತ್ತು ಬತ್ತಿರ್ ತಪ್ಪು ನಿತ್ತು ಬತ್ತಿನ ಪೊರ್ತು ಬಂಡಿಗೆ ಯಾನು ಕುರ್ಮದ ಗಟ್ಟರು ಮಿತ್ತಿನ ಅಂದದು ವಾಕ್ಯ ಬಂದು ಕುರ್ಮದ ಗಟ್ಟರು ಮಿತ್ತಿನ ಆನ ಮೊಕ್ಕಲೇಗೆ ಇಂಕಲ ಬೊಪ್ಪನಕ್ಲ ಹಿರಿಯಾಕಲೇಗೆ ಕುರ್ಮದ ಗಟ್ಟ ಊಲು ಬಂಡದು ಅಪ್ಪಗ ಬಾರಿ ಬಡಪತ್ತದ ಕಾಲ ಅಂಚ ಲಾಸ್ಟಿಗೆ ದಾದಾಣ ಪಂಡ ಬೊಪ್ಪನ ಕಾಲ ಪೂರ ಪೋಣು ಐತು ಮಕ್ಕಳು ಬೇತೆ ಬೇತೆ ದೈವಲು ಅವನು ಪೂರ ನಂಬುದು ಐಟ್ ಹೋಗಲ ಕಷ್ಟ ನಷ್ಟೋಲ ಅದು ಸಂಸಾರದ ಲೈಟ್ ಗಲಾಟೆ ಗಲಾಟೆ ಪೂರ ಆನ್ ಐದೊಕ್ಕ ಕ್ರಮೇಣ ದಾದ ಬಂಡ ಬಂಡ ಒಂಜಿ ಸಂತಾನ ಅಡೆಗೆ ಒಂಜಿ ತಲೆಮಾರು ಮಗರುಂಡು ಮಗರದಾಯವಕ್ಕ ಪೊಪ್ಪ ಎನ್ನ ಪೊಪ್ಪಾಗ ಒಂಜಿ 50 ವರ್ಷದ ತಿರವರು ಅರೆಗೆ ಆರು ಭೂತ ಒಂಜಿ ನಾಸ್ತಿಕ ಟೈಪ್ ಇತ್ತು ನಾವು ಆರು ದೈವ ಎಂಜಿನ ಭೂತೋಲ್ ಎಂಜಿನ ತಂದು ಐತ ವಿಚಾರ ಬರಿ ತಿರಾರು ಅರೆಗೆ ಓ ಪತ್ತಿನ ಹೆಜ್ಜಿ ಮುಕ್ಕಿನ ಹೆಜ್ಜಿ ಭಯಂಕರ ಜೀವನೋಡು ಬಾರಿ ಜಿಗುಪ್ಸೆ ಅನುಭವಿಸಬೇಕು ಅನುಭವಿಸಿದರು ಅಷ್ಟುಗಾರಿಗೆ ಒಂಜಿ ಮೈಟ್ ಆವೇಶ ಭರಿತವೈನಂಚಿನ ಒಂಜಿ ಪ್ರಕಟ ಪ್ರಕಟ ಅನ್ನಗ ಅರೆಗೆ ಗೊತ್ತು ಜಿಂಕ ಅರೆಗೆ ಆವೇಶ ಉಂಡು ಆವೇಶ ಆವುಂದು ಉಂಡು ಬಣ್ಣ ಅರೆ ಗೊತ್ತಾಗ ಅರೆ ಗೊತ್ತಾಗ ಆತ್ ಗೊತ್ತನಗಂದು ನಿತ್ತಿನ ಊರುಡು ಪೂರ ಬಲಿಮದ ಅಡಿಗೆ ಅಡಿಗೆ ಇಡಿಗೆ ಪೂರ ಕೇನೇರ ಬೋನು ಕೇನೇರ ಬೋನಾಗಲ ಮೇರ್ನ ಸಮಸ್ಯೆ ಪರಿಹಾರ ಆಗೋದು ಲಾಸ್ಟಿಗೆ ಕೆಲವು ದಿಕ್ಕಿಡು ಒಂಜೊಂಜಿ ಭೂತೋಲಿನ ನಂಬಾಯರು ಈ ಕಡೆ ಮಂತ್ರದೇವತೆ ನಮ್ಮ ಐದೊಕ್ಕ ಮಂತ್ರದೇವತೆ ನಮ್ಮ ಮಂತ್ರದೇವತೆಗೆ ಪೂರ ವ್ಯವಸ್ಥೆ ಅದು ಭೂತೋಗ ಅದು ಪೂರ ಮಲ್ಪುನಾಗ ಉಗ್ರ ಅದು ಕೋದು ಮಂತ್ರದೇವತೆಯನ್ನು ಪಾಪಿಯನ್ನು ಪೊಡಿ ಮಾಡ್ತದೆ ಪೊಡಿ ಮಾಡ್ತದೆ ಪೊಡಿ ಮಾಡ್ತದೆ ದಕ್ಕಿ ಒಂದು ಎಂಕಲ ಮೋಹನ್ ಮೋಹನ್ ಅಂತಂದ್ರೆ ಎಂಕಲ ಎನ್ನ ಅಮ್ಮನ ಇಲ್ಲಲ್ಲ ನಂಬಿರೋದು ನಂಬಿರೋದು ಅವಲ್ಲ ಸೇಮ್ ಇಂಚೇನೆ ಅವಲ್ಲ ಬೋಲ್ತಾರೆ ಫುಲ್ ದಕ್ಕಿ ಫುಲ್ ಲಾಸ್ಟಿಗೆ ಪಂಜುರ್ಲಿ ಬಂದ್ಕೊಂಡು ಒಂಜಿ ವಿಚಾರವನ್ನು ಬರ್ತದೆ ಏನು ಪಂಜುರ್ಲಿ ನೇಮ ನೇಮ ಗುರಿಯದು ನೇಮ ಕೊರ್ದಾನಾಗ ನೇಮದ ನೇಮದ ಕಟ್ಟುನ ನೇಮ ಕಟ್ಟುನ ಸಂಧಿ ಉಪ್ಪುನಾಗ ಚೆಂಬರಿಗೆ ಉಗ್ರ ಅದು ಆನಲ್ಲ ನೇಮ ಅಂತೆಲ್ಲ ಅಪ್ಪಗೊಂದು ಹಿರಿಯರ ಅಜ್ಜಿ ಇತ್ತೇರಿ ಆರು ಕೈ ಮುಗಿದ ಬಂಡಿಯರಿಗೆ ಎನ್ನ ಮರ್ಯಾದೆ ಒಂಜಿ ಒರಿಪುಲ ಸಚ್ಚಲೆ ಮಲ್ಪಾಡಿ ಐಕ್ ಅಪ್ಪಗ ಬೊಪ್ಪ ಜೋಗುಡು ಬಣ್ಣ ಮಾನೇಚು ಕಟ್ಟುನಾಡ ಕಟ್ಟಿಜಾಡ ಕಟ್ಟುನಾಡ ಕಟ್ಟಿಜಾಡ ನೇಮ ಮಲ್ಪರ ಬಂದದ್ದು ವಾಕ್ಯಗಳು ದೈವದ ದೈವದ ನುಡಿ ನುಡಿ ಆಂಡಲ ಮಾತ್ರ ಹಿರಿಯ ಕೈ ಮುಗಿದು ಅಂತ ನೇಮ ಅಂಡು ನೇಮ ಅದು ನೇಮ ಕಟ್ಟಿನ ಮಗರಿ ನೇಮ ನೇಮೋಡೆ ಮಗರಂಡು ನೇಮೋಡೆ ಮಗರದಾನಗ ಮಗರನ ಬಾಯಿಡಿ ಇತ್ತು ಮಣ್ಣು ಬಾಯಿಡೆ ಬತ್ತ ಬತ್ತದಾದನಗ ಲಾಸ್ಟ್ಗೆ ಬೊಲ್ಪನಗ ಪುರ ಒಂದು ಪಂಡಿಗೆ ಒಂದು ದೈವ ಒಂದು ಹತ್ತು ನಿಕುಲು ಅದನ್ನು ಬೇತೆ ಒಲ್ಲ ಕೇಂತುಲೆ ಬಂದದ್ದು ವಿಚಾರ ಆಗ್ತದೆ ಐದಕ್ಕೆ ಮಕ್ಕಳಿಗೆ ಗೊತ್ತಾಯಿ ಓಲ್ಕೇಂಡಲ ದೈವ ಒಂದು ಕೈಕು ದಿಕ್ಕೊಂದಿಚ್ಚು ದೈವ ದಾದ ಕೈಕೊಂಡು ಪಂಡ ದೈವ ಪಂಡ ಎರೆ ಒಂಜಿ ವರ್ಗದಕ್ಲೆ ಎರೆಗಳು ಬಲಿಮೆದಕ್ಲೆ ಒಂಜಿ ತಿಕ್ಕಾಯ ಬನ್ಪು ಒಂಜಿ ಒಂಜಿ ನಿದರ್ಶನ ಬಲಿಮೆದ ತಿಕ್ಕು ನಡೆದ ಆತೀತವಾಯಿನ ಶಕ್ತಿ ಶಕ್ತಿ ಶಕ್ತಿಯವು ಅಂಚಿನ ಕ್ಷೇತ್ರ ಬೋಡ ಅಡ ಪಪ್ಪ ಮಸ್ತ್ ಐಟ್ ಬಂಗ ಮತ್ತಿ ಓಲಜಿ ಒಂದು ದಿಕ್ಕಡು ಆ ಕ್ಷೇತ್ರದ ಬುಧಾರ್ ಬಂಡ್ರ ಬಲ್ಲಿ ನಮ್ಮ ಪ್ರೇತ ಒಂದು ಪಂಡೇರು ಲಾಸ್ಟ್ಗೆ ಆ ಅಂಚಿನ ಮಲ್ಲ ಕಾಣಿಕ ಜಾಗಡು ಅದೇನ ಬೆತ್ತಲ್ಲ ಅರೇನ ಒಟ್ಟಿಗೆ ಗರ್ಭಗುಡಿ ಮುಟ್ಟ ಬೆರಿ ಬರ್ತೇನೆ ಬೆರಿ ಬರ್ತೇನೆ ಗರ್ಭಗುಡಿ ತಪ್ಪಿರೋಡು ದಿಂಗುದು ಗುಳ್ಳಿರವರು ದಿಂಗುದು ಅಲ್ತಲು ಹೊರಲೆ ತಂದು ಬೋಲೆ ಮಾರ ಎಂದು ನಾಲ್ವರು ಉತ್ತರ ನಾಲ್ವರು ಉತ್ತರ ಬೆರಿ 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 ಬರ್ತೇನೆ ಬೆರಿ ಬರ್ತದೆ ಬೊಕ್ಕೋರ ಕೂಡ ಪಂಜುಲಿಗಿಂದ ಕೂಡ ಬೇತೆ ಪಂಜುಲಿಗಿಂದ ನೇಮ ಗುರಿ ಅವಲ ಅಂಚೆನೆ ಅವಲ ಅಂಚೆನೆ ಅದ ಮನದಾನಿ ಆಸನ ನೋಡ್ಬೋದು ಎಕ್ಸ್ಟೆಂಡ್ ಆಯ್ ಕಾಲಿ ಅಂತೂ ಅಂಬಾರಟ್ಟಿ ಲಾಸ್ಟ್ ಒಂದು ಆಯ್ಕೆ ಪಂಡದ್ದು ಅಪ್ಪಗ ಕೈಕಂಬದ ಒಂಜಿ ನಮ್ಮ ಅರುಣ್ ಶೆಟ್ಟಿ ಬಂದದ್ದು ಒಂಜಿ ಪ್ರಾರ್ಥನೆ ಬೇಲೆ ಇತ್ತು ಆರು ಕಡೆ ಅಂದ್ರೆ ಅಪ್ಪಗ ಎಂಕಲ್ನ ಅಮ್ಮನ ಇಲ್ಲು ಕೈಕಂಬೋಡು ಕಂದಾವರ ಕಂದಾವರ ಅಪ್ಪಗ ಅವಳು ಸಾಧಾರಣ ಇತ್ತು ಮಲ್ಲ ಒಂಜಿ ಆನೆ ಇತ್ತು ಆನೆ ಪಂಡ ಆನೆ ಜಾಪ ಕಂದಾವರ ಬಲ್ಲಿ ಜಪ್ಪುನ ಆ ಅನೇಕ ಮೇರೆಗೆ ಒಂಜಿ ದೋಯ್ಕ್ ಬಾರ್ದು ಇತ್ತಲಾಗಿ ಉಂಟು ಅಪ್ಪಗನೆ ಮೇರೆಗೆ ಆವೇಶವನ್ನ ದೋಯ್ಕ್ ಪಾಡೊಂತೀರು ಪಾಡೊಂತೀರು ಐತ ಪೂರ ಇತಿಹಾಸ ಎಂಕೆಲ್ಲ ಕಾಲು ಅರ್ನ ಒಟ್ಟಿಗೆ ಇಚ್ಚಿನ ಕಾಲು ನನ್ನ ನೋಣೆ ನೋಣೆ ಶಾಕಿರ್ ಆಕ್ಲಿ ಬಾರಿ ಇತಿಹಾಸ ಐತೆ ತಿರುವಳಿ ಇಚ್ಚಿನ ಒಟ್ಟಿಗೆ ಇಚ್ಚಿನ ಅವಳು ಅಲ್ತ ಅವಳ ಮುಂಚಿನ ಆವೇಶ ಲಾಸ್ಟ್ ಅಲ್ತಾರ್ಲ ಅಲ್ತವನಿಗೆ ಉಗುದಾಕ್ಲ ಬತ್ತು ಬಂದಿರು ಇಂದು ಸಾಧಾರಣ ಮೀನು ದೈವ ಹತ್ತು ಇಕ್ಕಳು ಒಲ್ಲೊಂಜಿ ಏನು ತೂಪು ನೆಡ್ಡೆ ಕಂಡದ್ದು ಲಾಸ್ಟಿಗೆ ಬೆಳ್ಮನಿಗೆ ಅವಳು ಚೌಟರಡೆ ಅಂಜನ ಪ್ರಶ್ನೆಗಾರ ಬಂಟ ಸಮಾಜದ ಅಂಜನ ಪ್ರಶ್ನೆ ಅಂಜನ ಪ್ರಶ್ನೆ ಈ ಬ್ರಾಹ್ಮಣ ವರ್ಗವು ಇತ್ತ ಇವತ್ತಿಕ್ಕೂ ಇತಿಹಾಸದೇ ಉಂಟು ತಿಕ್ಕು ತಿಕ್ಕು ಉಂಟು ಕತೆ ಉಂಟು ಅಂಚೆ ಅವಳು ಪೋತತ್ವನಾಗ ಅವಳು ಚೌಟೇರದ ಕಾಲೋಡು ದಾದ ಬಂದವರಂತ ಇದು ನಿಖಿಲ್ನ ಬೆರಿಯ ಬೈದಿನಿ ದೈವ ನಾಡು ಬಣ್ಣ ಬಲಾಂಡಿಂದಲಪ್ಪ ಬಂಡಿಗೆ ನಾಡು ಬನ್ಪುನ ಶಕ್ತಿ ನಿಖಿಲ್ನ ಪಿರೋಡು ಬೈದಂಡು ಈ ನಾಡು ಬಂದು ಶಕ್ತಿ ಓಲುಂಡು ಬಂದದ್ದು ನಿಖಿಲ್ ಒಯ್ಟೆ ಉಂಡು ಬಂಡದು ಒಂಜಿ ತೆರಿಯೊಂದು ಬಲೆ ಬೊಕ್ಕದ ವಿಷಯ ನಿಖಿಲೆಯನ್ನು ಬೊಕ್ಕ ಪನ್ಪೆ ಬಂಡದು ಒಂಜಿ ಟೈಮ್ ಕೊರಿಯೆ ಒಂಜಿ ವಾರದ ತನ್ನ ಟೈಮ್ ಕೊರಿಯೆ ಆ ಬರ್ತಗೂ ಇಡೀ ಎನ್ನ ಅಜ್ಜಿಯನ್ನ ಒಬ್ಬರ ಕೈಕ ಮುಡಿತೀನಿ ಐಟಿಂಜ ತೂದು ತೂದನಾಗ ಅಲ್ತೀನಿ ಕೈಕ ಪೆರ್ದಾಗೊಂಜಿ ಸಂಬಂಧಪಟ್ಟಿನಾರು ಒಂಜಿ ಪುತ್ತರಿಂಗ್ ಮರ ತಗೊಂಡು ಆಡಕ್ಕೆ ಎನ್ನಾಗ ಅವು ನಾಡು ಪಂಡ ಬಲಾಂಡಿ ಎಂದು ಪಂಡೇರು ಅಂಚ ಲಾಸ್ಟಿಗೆ ಪೂರ ತಿರಿಯೊಂದು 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 ಅನ್ನು ಅನ್ನು ಮೇಸ್ತು ಎಂಚಿನ ಒಂಜಿ ಅಂಚ ತಿರಿಯೊಂದು ತಿರಿಯೊಂದು ಬಂದಾಗ ಇಂಚ ವಿಷಯ ಬರ್ತದೆ ಲಾಸ್ಟಿಗೆ ಪಿರಾ ಕ್ಷೇತ್ರಕ್ಕೆ ಪೋನು ಶಿರಾ ಪಿರಾ ಕ್ಷೇತ್ರ ಹೋನಾಗ ಅವಳು ಇವ್ಲ ಎಂಚಿನ ನುಡಿ ಉಂಡ ದೈವ ಪನ್ಪುಣ ಅವನು ಪೂರ ಬಂಡ ಅಗ್ಗಿದ ಮತ್ತೆ ನಂಬಿ ಬಾಪು ನಂಬಿ ಬಾಪು ಪೂರ್ವ ಕಟ್ಟಲೆ ಪೂರ್ವ ಬೇರೆ ನುಡಿಗಟ್ಟು ಪೂರ ಬಂಡಿ ಬಂಡದಾದ ಲಾಸ್ಟಿಗೆ ಬೊಕ್ಕ ಇತಿಹಾಸ ಬಂಡಿರು ಗೋಲ್ದಡಿ ಅಂತ ವಿಷಯ ಗಾಯ ಕಾರಣ ಇಂಚಿನ ಬರ್ತೀನಿ ಬೊಕ್ಕ ಆ ಟೈಮ್ ಅವನು ಪ್ರಶ್ನೆ ನಂಗೆ ಒಂಜಿ ಬಾತೆರ ಬಂದಿರು ನಿಖಿಲು ಗೋಲಿದಡಿತ ಮನ್ನದ ದೈವ ನಿಖಿಲ ಬಿರಾವಡೆ ಬೈದಿನ ಬಲಾ ಬಂಟೆ ಬಲಾಂಡಿ ನಿಖಿಲ ಬಿರೋಡಿ ಬೈದಿನ ಗೋಲಿದಡಿತ ಭೂಮಿ ಒಂಜಿ ದಿನ ಕಾಂಡಲ ನಿಖಿಲ್ನ ಕೈಕ್ ಕೈಕ್ ಬರ್ಪುಂಡು ಪನ್ಪುಣಂಚಿನ ಪ್ರಶ್ನೆ ಆ ಕಾಲೋಡು ಅಂಜನ ಪ್ರಶ್ನೆ ತೋಜಿದಿನ 5 ವರ್ಷ ಪಿರೌಡ್ ಅಂಚ ಐದು ಬೊಕ್ಕ ಲಾಸ್ಟ್ಗೆ ಈ ದೈವನ ನಂಬುದ ನಂಬುದ ದೈವಕ್ಕ ಅಂಚ ಇಂಕಲ ಕೈತಲದ ಇಲ್ಲ ಉರ್ಲದ ಇಲ್ಲದಾರೆ ಒಪ್ಪ ಉಟ್ ಸೈಡ್ ಬೇಲೆ ಇತ್ತೀರು ಅಂಚ ಇದಕ್ಕೆ ದೈವನು ಇದಕ್ಕ ದೈವ ಈ ಬೊಕ್ಕ ದೈವನು ನಮ್ಮುಡು ಪ್ರತಿಷ್ಠೆ ಮಲ್ತುಂಡು ಅಪಗ ಇರೆಗೆ ನಮ್ಮ ಬೊಲ್ಲೂರು ಸಂಕೇತ ಅಜ್ಜರ್ನ ಪೊಪ್ಪನಗಲ ಅಜ್ಜರ್ನ ಇಲ್ಲಿ ಮೂಲು ಪೊಪ್ಪ ಜಾಗಿತ್ತು ಅಪಗ ಸುರುಕು ಅವಳು ಅವಳು ಸುರುಕ ಆರಾಧನೆ ಮಲ್ತು ಸುರುಕು ಮೂಲು ಆರಾಧನೆ ಮಲ್ತೀನಿ ಮೂಲು ಆರಾಧನೆ ಮಲ್ತೀನಿ ಸುರುಕು ಕಟೀಲ ಮಲ್ಲ ಅಸನ್ಯ ಬರ್ತದೆ ಮೂಲು ದೈವನು ಗೋಪಾಲಕೃಷ್ಣ ಗೋಪಾಲಕೃಷ್ಣ ಅಸನ್ಯ ಬರ್ತದೆ ದೈವನು ಪ್ರತಿಷ್ಠೆ ಮಾಡ್ತೀನಿ ಐದೊಕ್ಕ ಅಂದ್ ಐದೊಕ್ಕ ಅಂಡ ಅದು ಲಾಸ್ಟ್ಗೆ ದೈವ ಮೂಲು ಅಪ್ಪಗ ಪೊಪ್ಪಗೆ ಈ ದೈವ ಆವೇಶ ಅನ್ನಾಗ ಎಂಕಲ ಕೈತಲ್ ಒಂಜಿ ಎಂಕಲ ಒಂಜಿ ಗಂಟೆ ಸಮಾಜ ಮತ್ತಾರು ಮಾಡ್ತೀನಿ ಇಕ್ಕೆಂಜಿನ ದೇವರ ಎಂಜಿನ ಪುರ ಬೊಕ್ಕಡಿ ಮಕ್ಕಳು ದಾದ ಮರಿಪುಂಡು ಪೊಪ್ಪ ಬತ್ತು ದೈವದ ಬಂದಿರಿಗೆ ಯಾವ ನಾಲ್ವರು ಎಂಕ್ ಬೆನಿಯರ ಬೋದು ಎಂಟು ಇಂಚ ಬರ ಇಂಚ ನಾನು ಬುದ್ಧು ಬರ್ತಲ್ಲ ಲಾಸ್ಟ್ ಬೊಪ್ಪದು ಲಾಸ್ಟ್ ಸಪ್ನೋಡು ಗುರುವನಿಗೆ ಈ ಮನದನ ಆ ಇಲ್ಲಡೆ ಕಡಪು ಅಂತ ಪರಿಸ್ಥಿತಿ ಎಂಚ ಅಂತ ಮನದನೆ ಪೋನಾಗ ಅದಕ್ಕೆ ಅವ್ಳು ಬರ್ತು ಇಷ್ಟೆಲ್ಲ ಉಂಡಾ ಜಾಗ ಅಂಚ ದೈವನು ನಮ್ಮ ನಂಬ್ಯ ನಂಬುದಾಯಿ ಬಕ್ಕ ದೈವಕ್ಕೆ ನೇಮ ಕೊರಡು ನೇಮ ಕೊರಡು ನಾನಾಗ ನೇಮ ಕಟ್ಟುನಕುಲು ಏರಿಂದು ಆವಡತ್ತೆ ಐಕ್ ಎಂಕಲ ಒಂಜಿ ವರ್ಷ ಮೂಲು ನೇಮ ಒಂಜಿ ವರ್ಷ ಬಂದರ್ಬೋದು ಬೊಲ್ಲೂಡು ನೇಮ ರಡ್ಡು ಕಡೆ ನೇಮ ಅಂದು ಅಂಚ ಅಂದು ಆಂಡ್ ಐದಕ್ಕ ಲಾಸ್ಟಿಗೆ ಕಟ್ಟುನ ಐತಪ್ಪ ಬೊಂಬದಿಯರಿಂದ ಅರೆ ಕಟ್ಟುಳು ಅಂಚ ಅರೇನ ಕೈತಡೆ ಪೋಂಡು ಅರನ ಕೈತಡೆಗೆ ಪೋದಾನಗ ಅಕ್ಕುಲೆಗ್ಲ ಸದ ಪಣ ಪೆರ್ರ ಬಲಾಂಡಿ ಪನ್ಪುನ ಶಕ್ತಿ ಉಪ್ಪುನು ಅಂಚ ಶಕ್ತಿ ಉಂಡು ನೇಮ ಆರಾಧನೆ ಅವಳು ಮಾತ್ರ ಅಂಚ ಈ ನೇಮನು ಅವು ಬಲಾಂಡಿಯನ ಅಂದೊಂದು ತೋಡು ಅಂದಾಂಡ ಎಂಕೋರ ಬಾತದು ಇಲ್ಲ ಅವಳು ತೋಡು ತೋಡು ಅಂಚ ಚೌತಿದ ಬರ್ತುಗಾನಗ ಎಂಕಲ ಆನಂದ ಸೇರಿಗಾರಲು ಒಂದಿತ್ತೀರು ನಾಗೇಶ್ ನಾಗೇಶ್ ಸೇರಿಗಾರನ್ನ ಪೊಪ್ಪ ಆನಂದ ಸೇರಿಗಾರ ಇತ್ತೀರು ಆನಂದ ಸೇರಿಗಾರನೊಟ್ಟಿಗೆ ಮೇರು ಒಂಜಿ ಐಡಿಡು ದೋಲುಗು ಬಟ್ಟೆರೆ ಬಂಡದು ಅಂಚ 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 ಬತ್ತೀರು ದೋಲು ಬಟ್ಟೆರೆ ಅಂಚ ಉಲಾಯಿ ಸದ ಚೌತಿ ಕತ್ತೊಂದು ಉಪ್ಪುನಾಗ ಒಂದು ಧೂಪಗೊರ್ನಾಗ ಆ ಒಟ್ಟಿನ ಬೊಟ್ಟಿನ ಬೊಟ್ಟಿನ ಈ ಪಮ್ಮದೆ ಒಂದು ದಕ್ಕದು ದೋಯ್ಕು ಹೆಚ್ಚಿಡುವ ಅಲ್ತು ಬೊಕ್ಕ ಕೈ ಅರೆಲ್ಲ ಮಾತುಂಡು ಪಂಡ ಆರು ತುಯರ ವೈದಿನ ಅಂದಾತ ಪರೀಕ್ಷೆ ಪರೀಕ್ಷೆ ಬರ್ತದೆ ಅತ್ ಬೊಕ್ಕ ಬೊಕ್ಕ ಲಾಸ್ಟ್ ಕೈ ಮುಗಿದು ಯಾನು ನೇಮ ಕಟ್ಟುವೆ ಪಂಡದು ನೇಮ ಕಟ್ಟಿರು ಅಂಚೆ ಅಂಚೆ ಬಲಾನಿ ದೈವ ಅವಳು ನೇಮ ಉಂಡು ನೇಮಾದ ಅಂಚನೆ ಬೊಲ್ಲೂರು ತೋರ್ಸ ಬೊಲ್ಲೂರು ನೇಮ ನೇಮನಾಗ ಅವಲ್ಲ ದೈವನು ತೋಡು ಪಂಡದು ಕೆಲವು ಪೆರ್ರದ ಬತ್ತದ ಮೂಲು ಪರೀಕ್ಷೆ ಪರೀಕ್ಷೆ ಮಲ್ಪೆರ್ ಬರ್ತೀರಿ ಬತ್ತದ ಉಪ್ಪುನಾಗ ಅವಳು ಬಲಣ್ಣಿ ಉಗ್ರಾದ ನೇಮ ಎಣ್ಣೆ ತೊನ್ನಾಗ ಪೂರ ಕಂಡು ದಿಂಚ ಕುಲ್ದಿತ್ತೀರಿಗೆ ಪೂರ ಒಂದು ಗ್ಯಾ ಗ್ಯಾ ಸುದ್ದಿ ಆತು ನಡತ್ತ ಅಪ್ಪ ಒಂಜೇ ಬೆಟ್ಟು ಬೋದು ಕುರ್ಸು ಬಲಣ್ಣಿ ಒಂಜಿ ಒಂಜಿ ಚಾರು ಕುಟುದಿನಿಗೆ ತರೇ ತರೆ ಚಾರು ಬೂರ್ದು ಪೂರ ಲಕ್ಕೊಂದು ಪೂರ ಪೂರ ಬಲ್ತೀರಿ ಅಂಚ ಬಲಂಡಿ ನಮ್ಮ ಪ್ರತ್ಯಕ್ಷವಾದ ಒಂಜಿ ನಮ್ಮ ಇಲ್ಲ ಬಲಂಡಿ ಉಪ್ಪುನೆಕ್ಕೆ ಒಂಜಿ ಸಾಕ್ಷಿ ಎಲ್ಯ ಮಟ್ಟದ ಒಂಜಿ ಸಾಕ್ಷಿ ಸಾಕ್ಷಿ ಪನ್ನಿ ಅಂಚಿನ ಗೋಲ್ದಡಿತ ಭೂಮಿ ಅಯ್ಯೋ ಪನ್ನಿನೆಕ್ ಪನ್ನಿಯನ್ನು ಗೋಲ್ದಡಿತ ಜಾಗ ದಕ್ಕಲು ಅಂದು ಪಂಡ ಒಂಜಿ ವಿಷಯ ಬರ್ತದೆ ಅವು ಮೂಲ ಪನ್ಪನ ಏತು ಸರಿಯಾ ತಪ್ಪು ಒಂದು ಹೆಂಗೆ ಗೊತ್ತಾಪ ಬಟ್ ಈ ಮೂಲ ಅವನು ಪನೋಡ ಹಾಪನು ಪಂಡ ಅಕುಲ ಅತ್ತ ಸಸ್ಯ ಅಂಚ ಅಕಲೇಗ ಅವಳು ಗೋಲ್ದಡಿತ ಎಂಗಲ್ಲ ಅಲ್ತ ಒಂಜಿ ಇಲ್ಲದ ಅಕ್ಕಲಿಗೆ ಒಂಜಿ ಮದುಮೆದನೆಕ್ ಒಂಜಿ ಕಾಸದ ಮೌಲ್ಯಗೂ ಅನಿವಾರ್ಯವಾದ ಅನಿವಾರ್ಯವಾದ ನಮ್ಮ ಅಡಿಗೆ ನಮ್ಮ ಲೈದಿನ ಹತ್ತಾಕ್ಲಿ ಸಾಲ ಅಕುಲ ಅದು ಸಾಲಗೋಸ್ಕರ ಬೈದಿರು ಭತ್ತದ ಉಪ್ಪನಾಗ ಮದುಮೆಗತ್ತ ಪಂಡದು ಒಂಜಿ ಮೌಲ್ಯನು ಕೊರ್ಪುಂಡು ಮೌಲ್ಯನು ಕೊರ್ದಾತನಗ ಕೊರುಂಡು ಕೊರುಂಡಾದಾಗ ಇನ್ನೊಂದು ಸರಿಯಾದ ಪೊರ್ತು ಎತ್ತಾರ ಅಖಿಲೆಗೆ ಆಯ್ತು ಪಿರಬೂಟೆರೆ ಆಯ್ಜಿ ಐಕ್ ಲಾಸ್ಟ್ಗೆ ಉಲ್ಲಾಕಳ ಅವಳು ದೂರ ಕೊರ್ಪುನು ಒಂದು ಪಪ್ಪ ಬಂಡಿರು ಉಲ್ಲಾಕಳ ದೂರ ಕೊರ್ಪು ಉಲ್ಲಾಕಳ ದೂರ ಕೊರ್ಪುನ ಕೊರುಂಡ ಇಲ್ಲದ ಮರ್ಯಾದೆ ಪೋಪುನ ಪನ್ಪುನ ದೃಷ್ಟಿಡ್ ಅವಳು ಬೇತಂಜಿ ಜನ ಒಮ್ಮಂಜಿದಾರ ಒಂಜಿ ಪಂಚಾಯತಿಗೆ ಮಾಲ್ತದ ಈ ಜಾಗ ಅಕ್ಲು ಕಾಸು ಕೊರ್ನೆಟ್ಟ ಗೋಲಿ ದಡಿತ್ತು ಬೆಂತಿನ ಜಾಗ ನಿಕಲೆಗೆ ಅಡೋ ಅಡಮಾನದಿ ಅಡಮಾನದಿ ಏರು ಅಂಚದ ಬೊಕ್ಕದ ಒಂಜಿ ರಡ್ಡು ವರ್ಷ ಬೋದು ಆ ಜಾಗನ ಬುಡ್ಪಾದು ಎಂಕಲೆಗ ಪಣ್ಣಿನ ಪಾತ್ರೆ ಅಡಿಗೆ ಬರ್ತದೆ ಒಂಜಿ ವೇಳೆ ಆ ಓಡೊಂದು ಇತ್ತಂಡ ಮೇರೆಗೆ ಅವನ ದೀವನ್ರ ಅವಕಾಶ ಇತ್ತು ಇತ್ತು ಕಾಸು ಆಯ್ತು ಇಲ್ಲ R T C ಹೆಚ್ಚಿನ ಅಂಶ ಏನು ಬಪ್ಪನೇ ಬುದ್ದಾಡು ಉಪ್ಪೋಡು ಗೋಲ್ದರ್ತ ಮನ್ನಡ್ ನಿಕ್ಲು ಇತ್ತು ನಿಂದಾಂಡ ಅವೇ ಭೂಮಿ ನಿಕಲ ಒಂಜಿ ದಿನ ಕೊನಲ್ ನಿಕಲ ಕೈ ಕೊರ ಬರ್ಕೊಂಡು ಬಣಬನಂಚಿದ ಪ್ರಶ್ನೆ ಬಲವಂಡಿನ ಸಂಕಲ್ಪ ಸತ್ಯ ಸತ್ಯ ಮತ್ತೆ ಅಡಿಗೆ ಬರ್ತೇನೆ ಐದು ಪಕ್ಕ ಅಂಚ ಪಕ್ಕ ನಮಕ್ ಪ್ರತಿಯೊಂಜಿಲ ಅಂಚೆನೆ ಇಲ್ಲಲೇ ಅವಳು ಬಲಂಡಿ ದಾದ ಐದಕ್ಕ ಸುರುಕು ಪಪ್ಪ ಇಂಚೆನೆ ಪಪ್ಪ ಮಸ್ತ್ ಅವೇಳನ ಉಂಟು ಕೆಲವು ಘಟನೆ ಕೆಲವು ದಿಕ್ಕಿಡು ಮಾತಕ್ಷೇತ್ರಗಳ ಬರ ಅವೇಳನ ಪಂಡ ಒಂದುವೇ ಒಂಜಿ ದೈವನು ನಂಬುದಿನಕ್ಕೋಸ್ಕರ ಮಾತ್ರ ವೈಯಕ್ತಿಕವಾದ ಜನಗಳಿಗೆ ಏರಿಗಳ ದೈವದ ವಿಚಾರ ಬಲಂಡಿನ ಮಾತ್ರ ಬಲಂಡಿ ಎಂಚ ಪನ್ಪುನ ದೃಷ್ಟಿ ಅಂದೆ ಒಂದು ಅಂಡು ಐಕ್ ಪಪ್ಪ ದೈವಡ ಒಂಜಿ ವರ್ಷ ಒಂಜಿ ಕಾಲೋಡು ಬುಲ್ತೀರು ಎಂಚ ಎಂಚ ಅಂದು ಐಕ್ ಬಲಂಡಿ ಪಂಡು ನೇಮೋಡು ಪಂಡು ಮೂಲು ಏರಿಯ ನಾನು ಹತ್ತು ಹತ್ತು ನನ್ನ ಇರೆಗೆ ಓ ಮಣ್ಣು ಅವೇಳನ ಹತ್ತುಂಡು ಇರೇನು ಏರು ಅವೇಳನ ಮತ್ತೆ ಅಕ್ಲೇನು ಒಂಜಿ ಕಾಲ ಹತ್ತು ಒಂಜಿ ಕಾಲು ಈ ಮಣ್ಣಿಗೆ ಅಂತ ತರ್ಪಾವೆ ಅಂದು ತರ್ಪಾವೆ ಅಂದೊಂದು ತರ್ಪಾವೆ ಅಂದೊಂದು ಅಂದೊಂದು ಮನ್ಪಾವೆ ಅಂದೊಂದು ಅಂಚೆ ನನಗೆ ಆಯ್ತಾ ಬೆರಿಕೆ ಮುಂಡೊಟ್ಟುದ ಪೊದುವೈನ ಪಪ್ಪನ ಮಿಗ್ದಿಗೆ ಮುಂಡೊಟ್ಟುದ ಪೊದುವೈನಿ ಐದಕ್ಕೆ ಎನ್ನ ಮಾಮಿಗೆ ಲಕ್ಕ್ಯದ ಪೊದುವಾಂಡು ಐದಕ್ಕೆ ಇಂಚನೆ ಪೊರಕ್ಕೆ ಕೊಂಚ ಕೊಂಚ ಲಿಂಕ್ ಆವೊಂದು ಪೋಂಡು ಆವೊಂದು ಪೋಂಡು ಅಂಚ ಲಾಸ್ಟ್ಗೆ ನಮ್ಮಡ ಪಪ್ಪಾಗ ಪಪ್ಪಾಗ ಗಿಡಿಯರು ಕಟ್ಟಿಯರು ಗಿಡಿಯರು ಕಟ್ಟದ ಗಿಡಿಯರು ಕಟ್ಟದ ಎರ್ಲು ಮೆಡ್ಲು ಮಲ್ಪನಿನ ತೂದು ಪಪ್ಪ ಆನ್ಲ ದೈವಡ ದೂರು ಕೊರಿಯರು ಯಾನ್ ಇತ್ತು ಎರು ಕಟ್ಟಿ ಮೆಡ್ಲು ಮಲ್ಪೆರ ಜತ್ತಿ ಅಪ್ಪಗ ಬಲಂಡಿ ನೇಮೋಡು ಬಂಡಿ ಎಣ್ಣೆರು ಪಾರಡು ಸೆಟ್ಟೋಲೆ ಬೊಕ್ಕ ಇರ್ನೇರು ನಾನು ಪಾರ್ಪ ಆತ್ನೇಟ್ ಇಲ್ಲ ಕುದುರೆ ಇಜ್ಜಾಂಡು ಐದೊಕ್ಕ ಲಾಸ್ಟ್ಗೆ ಅಪ್ಪು ದಾದದ ಎಂಕ ಕುದುರೆ ಮಲ್ಪುಲೇರಿ ನಾನು ಕುದುರೆ ಒಪ್ಪುನೆ ಕುದುರೆ ಏಟ್ ಚಂದ ಆಯ್ತು ಅನ್ಪುನ ಸತ್ಯ ಪಂಡ ಐತ ಕಟ್ಟುಗಡ್ಲೆ ಪೂರ ಬಂದೆ ಇದಕ್ಕೆ ಲಾಸ್ಟ್ಗೆ ಅವೇ ವರ್ಷೋಡು ಎರು ಕುದುರೆ ಮಲ್ತೀನಿ ನಮ್ಮ ಕುದುರೆ ಮಲ್ತೀನಿ ನೆಕ್ಸ್ಟ್ ವರ್ಷ ದಾದನ ಒಂಜಿ ಬೇತೆ ಒಂಜಿ ರೀತಿ ಒಂಜಿ ನಮ್ಮ ಎರು ಎರುಳು ನಮ್ಗೆ ಅಕ್ಕಿದಕ್ಕೆ ಬತ್ತುಂಡು ಅದಕ್ಕೆ ನಿರಂತರವಾದ ಒಂಜಿ 15 ವರ್ಷೋಡು ನಮ್ಮ ಮೆಡ್ಲು ಮಲ್ತ ಎರು ಮೆಡ್ಲ ಎರು ಮೆಡ್ಲು ಅದಕ್ಕೆ ಬಾರಾಡಿದ ಕಂಬಲೋಡು ಎರು ಮೆಡ್ಲು ಮಲ್ತದು ಆ ಮನದಾನಿಂದ ಮನದಾನಿ ಮುಂಡೋಟದ ಕಂಬಲೋಗು ಎರು ಎರುನ್ ಜಪಡಾಂಡು ಅಲ್ತು ಬಾರಾಡಿದ ಕಂಬಲೋಡು 25 ಗೋನಿ ಈಟುಲ ಅರ್ಧ ಪಾವನು ಬಂಗಾರನ್ಲ ಆ ಮುಂಡೋಟುಡು ಅವಲೇ ಅಪಗದ ಯಜಮಾನ್ರನ ಕೈಟು ಅವಳು ಆ ಕಾಲೋಡು ಕೊಡ್ತು ಕುಡುನು ಕುಡು ಅದು ಈಟ್ ಈಟ್ 25 ಗೋನಿ ಈಟ್ ಮುಕ್ಕ ಪವನ್ ಬೆತ್ತ ಪವನ್ ಕೊಡ್ತು ನಮ್ಮ ಕ್ಷೇತ್ರ ಅಂಚ ಒಂದು ಇಂಚ ದೈವ ನಿಕಲಡೆ ಬತ್ತನ ಯಾನ್ ಪಂಡ ಉಂದು ಇತ್ತೆ ಒಂಜಿ ಗಂಟೆ ನಮಕ್ ಪೂರ ಬನ್ನಿಯರ ಇತಿಹಾಸ ಚರಿತ್ರೆ ಮಲ್ಲ ಮಲ್ಲ ಉಂಡು ನಿದರ್ಶನ ಮಾತ್ರ ನಮ್ಮ ಆತ ಕಾರ್ಣಿಕೊಡು ನಮ್ಮಡೆ ಬತ್ತದ ಬಲವಂಡಿ ಕೊನೆ ಹೊಡೆದುಂಡು ಆತ ಮಾತ್ರ ಆತ ಮೈ ಮೇಡ ಮೆರೆತ ಮೈ ಮೇದ ಬಗ್ಗೆ ನಮ್ಮ ಪಾತ್ರಿಗ ಸತೀಶ್ ಮಾಮದರೆ ಬಲವಂಡಿ ದೈವದ ಚರಿತ್ರೆ ಏರೆಗ್ಲಾ ತೆರೆಯರ ಸಾಧ್ಯತೆ ದಾಯಿಕೆಂಡ ಪೆರಾರ ಕ್ಷೇತ್ರೋಡು ಮಾವಂತುರದ ಮನ್ನಡ ಮಾತ್ರ ಬಲವಂಡಿ ದೈವಗೂ ಆರಾಧನೆ ಪುನು. ಈ ಬಲವಂಡಿ ದೈವದ ಒಂಜಿ ಕಥೆನ ಒಂಜಿ ಸರಳವಾದ ಚುಟುಕುಟ್ಟು ನಮ್ಮ ಜನಗಳಿಗೆ ತೆರಿಪೋಡು. ಸಾಧಾರಣ ಮಟ್ಟಿಗೆ ಅಡಿದೋರಿಂಜ ಎಲಿನ ಬರಿಕೇಡು ಸತ್ಯಪನ್ನಾಯ ಸದರ ನಾಡುಂದು ನಾಡುಂದು ಕತೆ ಮಸ್ತ್ ಉಂಡೈತು. ಮಂಗಾರದಾಸು ಮಾಧವರು ಮಾಲಿಂಗ ದೇವರಿಗೆ ಬಂಡಿ ಚಿತ್ತನ ಬಂಗಾರದ ಬಾಲೆ ಬೊಲ್ಲಿನ ತೊಟ್ಟಿಲು ಬಂದಿರ ಪರಕ್ಕೆ ಅಂತೆ ಪಂಡ ಬಂಡ ಸಾಧಾರಣ ಈ ದೈವದ ಇತಿಹಾಸ ಎಂಚಂದಿಕೆ ಅಂದ ಕಟ್ಟುಕಟ್ಟಲನೇ ಸಂಧಿ ಅವೇ ಬಾರ್ದನ ಅವೇ ಬಾರ್ದನ ಅವೇ ಸಂಧಿ ಇತ್ತವೇ ನಿತ್ಯ ಮುಲ್ಪ ಪಂಡೆ ಪಂಡದಲ್ಲ ಒಂಜರೆ ಗಂಟೆ ಬೋಡೆ ಐಕೆ ಸುರುಕೆ ಈರೆ ಪಂಡು ಬಿಡಿ ಈರು ಪಂಡ ಬಾರಿ ಎಂಕ ನೀನು ಪೂರ ಪನ್ನಡ ಐತ ಇತಿಹಾಸನೇ ಸಂಧಿ ಇತಿಹಾಸ ಬೊಕ ಪ್ರತಿ ಒಂಜಿ ದೈವ ಕ್ಷೇತ್ರಡ್ಲ ಒಂಜಿ ಸನ್ನಿಯಿಂದ ಪನ್ಪಿನ ದೈವದ ಕಟ್ಟುಕಟ್ಟಲೆ ಎಂಜಿನ ಉಂಡ ಐತ ಇತಿಹಾಸ ಎಂಜಿನ ಉಂಡ ಅವೇ ನಮ್ಮ ಹಿರಿಯಾಕುಲು ಸಂಧಿದ ಆಧಾರ ಮಾತ್ರ ಪನೊಂದು ಪೋತಿ ಅಂತ. ಇತ್ತ ನಮ್ಮ ನಾಡು ಪಣಪನ ಶಕ್ತಿ ಬಲವಂಡಿ ಎಂಚಾಂಡ್ ಈ ಕತೆ ನಂಜಿ ಪಂಡು ಬಿಡ್ಲೆ ಚುಟುಕುಡಿ. ಅಡಿದೋಡಿಂಜ ಎಲಿಲ ಬರಿಕೆಡು ಸತ್ಯಪನ್ನಾಯ ಸದರ ನಾಡು ಆ ಪೊರ್ತುಡು ಮಂಗಾರದರ್ಸು ಮಾಧವೂರು ಮಾಲಿಂಗೇಶ್ವರ ದೇವರಿಗೆ ಪಂಡಿಚಿತ್ತನ ಪರಕ್ಕೆ ಒಂದೇನು ಕೊಂಡುದು ಸಾಧ್ಯ ಮಲ್ಪೋಡು ಏರ ಏರರು ಉಲ್ಲೆಂದು ಪನ್ನಾಗ ಅಡಿದೋಡಿಂಜ ಎಲಿನ ಬರಿಕೆಡು ಸತ್ಯಪನ್ನಾಯ ಸದರ ನಾಡು ಉಲ್ಲೆಂದು ವರ್ತಮಾನ ತಿಕ್ಕು ಅಡೆ ಕೊಂಚ ಓಲೆಮಾನಿ ಕಡಪುರುವರು ಓಲೆಮಾನಿ ಕಡಪುರ್ದಾದ ನಾಡು ಅರಸು ನಡೆ ಬರ್ಪೆ ಅರಸು ಅಂಚೆ ವಿಷಯ ಮಾತ ಪನ್ಪೇರು ಅಪ್ಪ ಗಾಯ ಮತ್ತೆ ಕೆಲವು ಕಟ್ಟು ಕಟ್ಟಲೆ ಮಲ್ಪೆ ಈರು ಆನೆ ಪಲ್ಲೆಂಕರು ಕುಲ್ಯರನ್ನಾಂಡ ಯಾನು ಬೊಲ್ಲಿ ಗುದಿರು ಬೋಪಿನಿ ಬೊಕ್ಕ ಮುಗ್ಲಿ ತೀನಲ್ಪ ಕೈ ಮುಗ್ಗೆಯ ಸಾನ ತೀನಲ್ಪ ಅಡ್ಡಬುರ ಅಡ್ಡಬುರ ನಾಸ್ತಿಗೆ ಇತ್ತೆ ಎಂಚ ನಮ್ಮ ನೇರು ನಾಸ್ತಿಗೆ ಅಂಚೆ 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 ಮಾತ ಕಟ್ಟು ಕಟ್ಟಲೆ ಕಟ್ಟು ಕಡಿನ ಮಲ್ತದಾದ ಪರಕೆ ಬೋತ್ ಪಾರ್ನಿರ್ದು ಬೊಕ್ಕ ನಾಡ ಬೈಲ್ದಲ್ಪ ಬೆಮ್ಮೆರೆಗಳಾಗಲು ಒಂಜಿ ಆಪಿನ ಒಣಕೆ ಒಣಕೆ ಆ ಒಣಕ ಪ್ರಕಾರ ನಾಡ ಬೈಲ ಪೋಣ ಗಂಬ್ಯಾರಿ ಕಪಿ ಕಟ್ಟುವೆ ಪೋನಗ ಪೋನಾಡೋಯ್ ಪಿರಬಂದಾಗ ನಾನು ತೂಪೆ ಬಂದದ್ದು ಬೆಮ್ಮೆರು ಒಂಜಿ ಕೊಂಚ ವಾಗ್ದಾನ ಕೊರ್ಪೇರು ಅಲ್ಪ ನಾಡ ಬೈಲ್ದು ಬೆಮ್ಮೆರಿ ಮೇನ ಕುದುರೆದ ಕಡಿವನಂಡು ಪತ್ತನಾಗ ಕುದುರೆ ದುಡಿಪೊಂಡು ದುಡಿಪಿನ ಪೊರ್ತು ನಾಡ ಬೈಲಿ ಮೇನು ಮೇನೆಲ್ಲ ಕುದುರೆ ಮಾಯ ಮಲ್ಪೇರು ಬೆಮ್ಮೆರು ಮಾಯ ಮಾಯ ಮಲ್ಪನಾಗ ಮಂಗಾರಸು ಕನ್ನಡ ಕನ್ನಡ ಕದೆಪ್ಪೇರು ನಾಡು ಮಲ್ದಿನ ತಪ್ಪಿತ್ತಂಡ ಯಾನು ಮಲ್ದಿನ ಒಪ್ಪಿತ್ತಲು ಎನ್ನ ನಾಡು ದಾಯಮಾಯ ಮಲ್ತಾರ ಆ ಪೊರ್ತುಡು ಮಂಗ ಅರಸುಗು ಬೆಮ್ಮೇರು ಪನ್ಪೇರು ಮಂಗದ ಅರಸು ಕನ್ನಡ ಕನ್ನಡ ದೆಪ್ಪಾರ ಆಯನ ಯಾನು ಮಾಯ ಮಲ್ತಿನಂದು ಪೆರನೂದಾಲ ಪಟ್ಟ ಕಿನ್ಮರ ತಾನುಡು ಅಂಗಾರ ದಿನತ್ತಾನಿ ಬಲತು ಪುಷ್ಪಜನರ ಪಾರ್ದು ಬಂಟೆ ಬಲವಂಡೆ ಅದು ಉದ್ಭವ ಭೂಮಿ ಉಡಾಡ್ದು ಉಂಡಾದ ಅಂಚ ಪೆರ್ರಗು ಭೂಮಿ ಉಡಾಡ್ದು ಉಂಡಾದ ಶಕ್ತಿ ಇದು ಹೋಯ್ನ ಮೌಂತ್ರ ಪೋತಿನ ಕತಿನತ್ತೆ ಬಂಡೆ ಸತೀಶಣ್ಣ ಮಿತ್ತ ಬಲವಂಡಿ ದೈವಗೆ ಇದು ಚಾಕಿರಿ ಮಲ್ಪಾರು ಬಲವಂಡಿ ದೈವಗೆ ಮಲ್ಪನಂಚಿತ್ತನ ಚಾಕಿರಿಡು ನಮಕ್ ಬಾಕಿ ದೈವದ ಚಾಕಿರಿಗಳ ಬಲವಂಡಿ ದೈವದ ಚಾಕಿರಿಗಳ ಇಪ್ಪುನಂಚಿತ್ತನ ವ್ಯತ್ಯಾಸ ಉಳಿದಾದ ಬಾಕಿ ದೈವಗಳಿಗೆ ಕೆಲವು ಕಡೆ ಇಟ್ಟು ನಮ್ಮತ್ತೆ ಗಗ್ಗಾರ ದಿನಾಗ ಒಂಜಿ ರಾಜ್ಯ ಮಾತ ಸೇರಿದೊಂಜಿ ಪ್ರಾರ್ಥನೆ ಮಲ್ಪುಜದ ಕಟ್ಟುಕಟ್ಟಲೆ ಕಟ್ಟುಕಟ್ಟಲೆ ಈ ದೈವಗು ನೇಮೋಡು ಪ್ರಾರ್ಥನೆಜ್ಜಿ ಮದಿಪೆರೆಜ್ಜಿ ಮದಿಪೆರೆ ಜೋಗೋಡು ಮಾತ್ರ ಮದಿಪೆರೆ ಜೋಗೋಡು ಜೋಗ ಉಂತನಾಗ ಗಡಿಬತ್ತಿನ ಕುಲ ಗ್ರಾಮಸ್ಥರ ಮಾತ ಗುತ್ತು ಪೂರ ಮದಿಪೆರೆ ನೇಮೋಡು ಎಣ್ಣೆ ಪತ್ನಿಯರದು ಬತ್ತಿನ ನೇಮ ಪಿರಿನ ಮುಟ್ಟ ಮದಿಪುಜ್ಜಿ ಮದಿಪು ಮದಿ ಮದಿಪು ಮದಿಪೆರ್ನೆ ಇಜ್ಜಿ ಇಚ್ಛಾನುಸಾರದ ದೈವ ದೈವ ವಾ ಪೊರ್ತುಗಲ ఆయన ಇಚ್ಛ ಪ್ರಕಾರ ಉಂಡಾಪಿನಿ ఆయన ಇಚ್ಛ ఆయన ಕಟ್ಟೆಕಟ್ಟಲೆ ಮಾತೊಂಡ ఆయన ಕರ್ತೊನ್ನು ಮದಿಪುಜ್ಜಿ ಇತ್ತೆ ಸಮಾಜಡೊಂಜಿ ಚರ್ಚೆ ಉಂಡು ದಾದಗೆಂಡ ಮಾತೆಟ್ಲ ದೈವ ಮದಿಪಂದೆ ಬರ್ಪನೆಂಚ ಅವು ಮದಿಪೊಡತ್ತ ಅವು ಅಂಚೆ ಅಂಚೆ ದರಿಪನು ಪಂಡೋನಂದೆ ಬರ್ಪನೆಂಚ ಇಂಚ ಬರೋಡು ಐಕ್ ಸಾಕ್ಷಿ ಹೋಗಂಟೆ ಪೆರ್ರಾಗ ಬರೋಡು ಬಲವಂಡಿನೇ ಮತ್ತು ಓಡು ಅವು ಎಣ್ಣೆ ಬತ್ತು ನಡೆದು ಬತ್ತಿನ ಗಗ್ಗಾರದ ಮಿಚ್ಚಿಡ್ದು ಬತ್ತಿನ ಆ ಸಿರಿಮುಡಿಯರ್ ನಡೆದು ಬತ್ತಿನ ಮದಿಪೇರ್ನೆ ಇಜ್ಜ ದೈವ ಓಲ ಅಂದ ಅಂಡ ಜೋಗಡುಂಡು ಜೋಗಡು ಮಾತ್ರ ಜೋಗಡು ಅವಲ ಬೆರ್ನೋಟು ಮುಂಡೋಟು ಮದಿಪೋಡೆ ಅವು ಮದಿಪೆರೆ ಮುಂಡೊಟ್ಟು ಪೆರ್ಗಡೆ ಬೆರ್ನೊಟ್ಟು ಮಧ್ಯಸ್ಥೆ ದುಂಬು ಬೆರ್ನೊಟ್ಟು ದಾರೇ ಮದಿಪೋಡು ಆರು ಇಜ್ಜೇರ್ನಂಡ ಗಡಿಬತ್ತಿನ ಇಜ್ಜಿರಂದಂಡ ಬಾಕಿ ಗಡಿಬತ್ತಿನಕ್ಲು ಮದಿಪುನಂಚಿತ್ತಿನ ಪದ್ಧತಿ ಇಂಚ ಬಲವಂಡಿ ದೈವ ಬಂಡ ಆ ಹೆಚ್ಚಾನುಸಾರ ಗೊಂಜಿ ಕಟ್ಟುಂಡು ಹೌದಾದೆ ಕಟ್ಟ ಆನಂದನಗ ಆನಮಚ್ಚಾರ ಪೊನ್ನೊಂದುನಗ ಪನ್ನಮಚ್ಚಾರ ದೈವ ಅಂಚಿನ ದೈವ ಅಂಚಾದ ಕೆಲವು ಜನ ಬಂಡುಂಡು ದೈವ ತಾಂಟರುಂಡ ದೈವ ನುರ್ಕೆರುಂಡ ಕೆಲವು ಜನ ಕೇನ್ನ ಕ್ರಮ ಬಲವಂಡಿನ ಕ್ರಮನೆ ಅಂಚೆ ಬಲವಂಡಿ ದೈವದ ಸರ್ವಾಧಿಕಾರ ದೈವ ಸರ್ವಾಧಿಕಾರ ಅಲ್ಲ ಬೊಕ್ಕ ಬಲಾಂಡಿನ ಎದುರು ಎನ್ನ ಪೊಪ್ಪ ಹಿರಿಯಾಕಲು ಬನ್ವಂತಿನ ಬಲಾಂಡಿನ ಎದುರು ಕೈ ಕಟ್ಟದು ಅಂತಾರೆ ಮೀಸೆ ಕೈ ಬಾರ್ದು ಅಂತಾರೆ ಇಜ್ಜಿ ಕಟ್ಟಡೆ ಬಂದ್ಪೆತ್ತ ಯಾನ್ ಆನ ತೂನಾಗ ಆನ ಮಚ್ಚಾರ ದೈವ ಪೊನ್ನ ಮಚ್ಚಾರ ದೈವ ಆನ ಕಟ್ಟುಡು ಅಹಂಕಾರಿ ದೈವನೇ ಅಂಚ ಸತೀಶನ್ನೇ ಏತ ಪಾಪ ಇತ್ತಿರಲ್ಲ ನೇಮ ಕಟ್ಟದ ಬಲವಂಡಿ ಆಯಿ ಬೊಕ್ಕ ಅವು ಜೋಗಡಾವಡು ಕಠಿಣೆ ಮಾಡಾವಡು ಅವು ಆ ರೀತಿ ದೈವದ ಕಟ್ಟಿಗೆ ವಿರುದ್ಧ ಅದು ಉಂಟುಂಡ ಆ ದೈವದ ಶಕ್ತಿ ಅಂಚೆನ ಅವು ದಾಯಿ ನುಲ್ಪುಂಡು ದಾಯಿ ಎಡುಪುಂಡು ದೈವ ತಾಂಡುಂಡು ಪಂಡ್ರೆ ದಾಯಿಗೆ ಆ ಊರುದಕುಲು ಅವೇನು ಪರಿಪೂರ್ಣವಾದ ಶ್ರದ್ಧೆಳೆಯನ್ನು ಒತ್ತೊಂದು ಶತಶತಮಾನ ಕಾಲಡು ಆರಾಧನೆ ಮಲ್ತೊಂದು ಬೈದಿಲ್ಲ ಅಂದು ಆಯ್ತ ಕಾರ್ಣಿಕಗು ಇನಿಕಲ ಸಾಕ್ಷಿ ಉಂಡು ಯಾಕಂದ್ರೆ ಎಲ್ಲೇ ಉದಾಹರಣೆ ಬಂದ್ಪುಂಡ ಬಲವಂಡಿ ದೈವ ಎಣ್ಣೆ ಬತ್ತದ ಮೀಯರೆ ಬಪ್ಪನ ಪಡ್ತುಂಡು ಅಪಗ ರಡ್ಡು ಸಮುದಾಯದ ಕುಲು ಒಂಜಿ ಪಡ್ತುಂಡು ಅಡ್ಡಿ ಉಂತುವೇರು ಅಂದಕ್ಕೆ ರಡ್ಡು ಸಮುದಾಯದ ಕುಲು ಇನ್ನು ನಮ್ಮ ಪಂಡ್ರೆ ಅವೇನು ಎಡತ್ತು ಗರಿಯನ್ನು ಇರ್ತದೆ ಬಲತ್ತು ಗರಿಯನ್ನು ಎಡ್ತದೆ ಅವು ಇನಿಕ್ಕಲು ಅಕುಲು ನಮ್ಮ ಪೆರ್ರದವರುಡು ಅಕುಲು ಪೆರಜ್ಜಿ ಇತ್ತಿಂದಾಕ್ಲೆ ಮಂಡೆ ಬಾಪುಂಡು ರಾತ್ರಿ ಪಗೆಲ್ಡ್ ಬತ್ತು ಬರಡು ಬೋಡು ಇರ್ಲು ಉಂಟು ಇನಿಕ್ಕಲು ಅಕುಲು ಉಂಟುನ ಕ್ರಮ ಇಜ್ಜಿ ಮಂಡೆ ಬಾಪುಂಡು ಒಂದು ಪಣಪುನ ಕ್ರಮ ಅವೇನು ಕೆಲವು ಸಮುದಾಯದ ಕುಲ್ಲ ಅವೇನು ಒತ್ತೊಂದು ಬೇರೆ ಅಕುಲು ಪನ್ಪೇರು ಭಾರಿ ಪ್ರೀತಿ ಗೌರವಡು ದೈವದ ಶ್ರದ್ಧೆಡೆ ಒತ್ತೊಂಜನೆ ಅಂಚ ಇದಕ್ಕೆಲ್ಲ ಆ ಸಮುದಾಯದ ಕುಲು ನಂಗೆ ಗೊತ್ತಾ ಅಂತಲಗ ಬರ್ತದೆ ಪರಕೆ ಬಾಡುದು ಬೋಂದಿಲ್ಲ ಆನಿದ ಕಾರಡು ಅಕುಲು ಮಲ್ದಿನ ತಪ್ಪುಗು ಬೋಡಾತು ಆನಿದ ಕಾರಡು ಬಂಟೆ ಬಳ ವಂಡಿ ಮೀಯರ ಪಿಚ್ಚದ ಪೊರ್ತುಗು ನಮ ಏನ್ ತೂತುಜ ಪನ್ಪಿನಂಕೆ ನಮ್ಮ ಇನಿಕಲಾಗೆ ಬತ್ತದು ಆನಿ ಕಾಲ ತಪ್ಪಾತಿಗೆ ಬಡದು ತಪ್ಪು ಕಾಣಿಕೆ ಬಾರ್ದು ಪೋಂದುಲ್ಲೆರೆಂದು ನಮ್ಮ ಪೆರಾರ ಕ್ಷೇತ್ರದ ರಾಜಕೀಯದ ವ್ಯಕ್ತಿ ಆರ್ ಇನಿಕಲ ಅನ್ನದಾನಗು ಕೊರ್ಪೇರು ಪ್ರತಿ ವರ್ಷ ಉಂಡ ಅವೇನು ಅವು ತುಯರೆಚ್ಚು ಎನಿಕಲ ಅನ್ನದಾನಗಾರನ ಉಂಡ ಅವು ಅವೋ ಎಂಗಲ್ನ ಬಲ ಅಂಡಿ ಬಣ್ಣದು ಪೆರ್ರಾಡು ಏತು ದುಂಬದ ಏತು ತಾಸೆ ಬಡಿವಂತಂದು ಏತು ಚೆಂಡೆ ಬಡಿವಂತ ಇಂಜಿನವರ ಉಮೇಶ್ ಅಣ್ಣ ದೈವದ ಚಾಕಿರಿ ಬಂಡ ದೈವದ ಚಾಕಿರದ ಕೊಡಿಯರಿಟ್ಟು ನಂಗೆ ಸಾಮಾನ್ಯವಾದ ದೈವಗ ಅತಿ ಪ್ರಧಾನ ನಮ್ಮ ಜೀಟಿಗೆ ಆ ಜೀಟಿಗೆಡು ಕೋಲು ಚೀಟಿಗೆ ಪಂಚ ಚೀಟಿಗೆ ಇಂಚಿತ್ತನ ಪದ್ಧತಿ ಉಂಟು ನಮಕ್ ಈ ಒಂಜಿ ಜೀಟಿಗೆ ಪಂಚ ಜೀಟಿಗೆ ನಮ್ಮ ಪೆರಾರ ಕ್ಷೇತ್ರಡು ಉಲ್ಲಾಕ್ಲಿಗೆ ಅತ್ತಂದೆ ಬೇತೆ ವಾ ದೈವಳಿಗಳು ಏತ್ತಮಲ್ಲ ರಾಜನ್ ದೈವಗಳ ಪೆರಾರಡು ಅಗ್ಗಿದೈ ಮಟ್ಟೋಡು ದಂಬೆ ಪಾಮೂಟ ಗ್ರಾಮಡು ಗ್ರಾಮಡು ಪೆರಾರದ ನೆಟ್ಟು ಊರುಡು ನಮಕ್ ಎಜ್ಜಿ ಉಪಯೋಗ ಮನ್ಪೆರ್ನೆಜ್ಜಿ ಅವಲ್ತ ಕಟ್ಟು ಕಟ್ಟು ಇತ್ತೆ ನಮ್ಮವಳು ಒಂಜಿ ಪಂಚಾಯತಿಗೆ ಪತ್ತೊಡು ನಂಡ ವಾಕ್ರಮ ನಮ್ಮ ಗ್ರಾಮೋಡು ಅರಳ ಅರಳ ಕೊಯ್ಲ ಗ್ರಾಮೋಡು ಪಂಚಾಯತಿಗೆ ಪುನಃ ಉಲ್ಲಾಲ್ತಿನ ಲೆಕ್ಕೋಡು ಬಾಕಿ ದೈವಲೆಗೆ ಮೂಲುದಾದ ಮಲ್ತೇರ್ವಂಡ ನಮ್ಮ ನಮ್ಮ ಕ್ಷೇತ್ರ ಹೊಡಿತೆ ಬಲವಂಡಿ ಕ್ಷೇತ್ರ ಮೌಂತೂರುಡು ದುಂಬುಡ್ದಿಲ್ಲಂಚಿಲಂಜಿ ಪಂಚಾಯತಿಗೆದ ವ್ಯವಸ್ಥೆ ಇತ್ತೇನು ನಮ್ಮ ಅವಳು ಸುರು ಮಲ್ತಿ ನಡೆದಿಂಚಿಲ್ಲ ಅಂಚೆ ಅವೇ ಕ್ರಮ ಇತ್ತೆ ಪಂಚಾಯತಿಗೆದ ಕ್ರಮ ಪೂ ಒಂದುಂಡು ಇತ್ತೆ ಇತ್ತದ ಮಟ್ಟಿಗೆ ಬೊಕ್ಕ ಅವು ಪಂಚಾಯತಿಗೆ ಕೊರ್ಪುನೇಟದಲ್ಲ ತಪ್ಪ ಅಂಡ ತಪ್ಪತ್ತವು ರಾಜ್ಯಂದ ಇವಾಗ ಒಂಜಿ ಈ ಬಲವಂಡಿಗೆ ಒಂಜಿ ಪಂಚಾಯತಿಗೆ ಉಲ್ಲಾಯನ ಲೆಕ್ಕೋಡು ಒಂಜಿ ಬಲವಂಡಿಗೆ ಮಾತ್ರ ಪಂಚಾಯತಿಗೆ ಬತ್ತನ ಹಕ್ಕಿತ್ತಿನೆಟ್ಟ ಹತ್ರ ಅವು ಕೊರ್ಪುನ ಕ್ರಮ ಅಂಚೆ ಬಾಕಿ ದೈವಳಿಗೆ ಹೋಯ್ಕಲ ಪತ್ತರಿಚ್ಚು ಅವಳು ಪಿಲ್ಚಂಡಿ ಇತ್ತಲ್ಲ ಪಿಲ್ಚಂಡಿಗಳ ಅಂದ್ರ ರಾಜನ್ ದೈವ ಪಿಲ್ಚಂಡಿಗಳ ಅವು ಪತ್ತರಿಚ್ಚು ಪೆರ್ರಲ್ಲ ಅಂಚೆನೆ ನೆತ್ತೊಂಜಿ ಕುಡೊಂಜಿ ವಿಶೇಷತೆ ಎಂಜಗೆ ಅಂಡ ಪ್ರತಿ ಗ್ರಾಮೊಡ್ಲ ಒಂಜಿ ಗ್ರಾಮ ದೇವಗು ಕೋಲು ಜೀಟಿಗೆ ಪಂಚಾಯತ್ ಜೀಟಿಗೆ ಇತ್ತು ನಾನಲ್ಲ ಈ ಬಲವಂಡಿ ದೇವದ ವಿಶೇಷ ಎಂಜಗೆ ಅಂಡ ಜೀಟಿಗೆನು ಮುಟ್ಟಿ ಕೈ ಅಪ್ಪ ಅವರೊಂಜಿ ಪ್ರಶ್ನೆ ಇದೆ ಬಾಕಿ ಕಡೆ ಜೀಟಿಗೆ ಪಂಚಾಯತಿಗೆ ಆ ದೈವ ಜೀಟಿಗೆ ಕೈ ಕೊಡ ಕೈ ಕೊರ ನಮ್ಮ ಈ ಕ್ಷೇತ್ರಡು ಕೈ ಕೊರ್ರೆ ಅಂಡ ಈ ಕ್ಷೇತ್ರಡು ಉಳ್ಳಾಕುಲಾವಡು ಬಲವಂಡಿ ಅವಡು ಅವು ರಡ್ಡು ದೈವಲ ಜೀಟಿಗೆ ರಡ್ಡು ಅಕ್ಕನು ಮಾತ್ರ ಕುಲ್ದಾನೆ ಮಲ್ದೇರಿ ಪಿಲ್ಚಂಡಿ ಕೊಡ್ತೇರು ಅಂದ ಅವು ರಡ್ಡೆಕ್ಕಿಲ ಜೀಟಿಗೆ ಕೈ ಕೊರ್ರೆ ಕೈ ಕೊರ್ರೆ ನಾವು ಸಾಕ್ಷಾತ್ ಶಿವೇನೇ ಜೀಟಿಗೆ ಪತ್ತೇ ಬಕ್ಕ ದೈವ ಕೈ ಕೊರಚ್ಚ ಕೈ ಕೊರ ನಮ್ಮ ಈ ದೈವಗೂ ಜೀಟಿಗೆ ಮುಟ್ಟೇರ್ನೆ ಅತ್ತ ಮುಟ್ಟರೆ ಜನ ದೈವ ಮಾಯೋಡ ನೋಡಕೊನುವೆ ಅಂಡ ಜೋಗುಡು ಕೈ ಕೊರ್ಪೆ ಬಲವಂಡಿ. ಜೋಗುಡು ಬಲವಂಡಿ ಜೀಟಿಗೆಗೆ ಉಳ್ಳಾಯ ಆವಡು ಬಲವಂಡಿ ಆವಡು ಜೀಟಿಗೆ ಕೈ ಕೊರ್ಪನ ಕ್ರಮ ಉಂಟು. ಕಠಿಣ ಮೋಡಂತೂ ಅಂಚ ಇತ್ತೆ ಉಮೇಶಣ್ಣ ಇರಗ್ ಮೋವಂತೂರುಡು ದೈವದ ಸೇವೆಗೆ ನಿಯುಕ್ತಿ ಆದ ಎತ್ಕಾಲ ಯಾನ್ ಪೊಪ್ಪ ಮಲ್ತೊಂತೀರ್ ಪೊಪ್ಪರ್ದು ಬೊಕ್ಕ ಪೊಪ್ಪಡಪ್ಪ ಜಾಸ್ತಿ ಅಣ್ಣೆ ಪೋಂತಿ ನೋಡೆ ಪೊಪ್ಪನ ಅರುವತ್ತಿ ಅಂತೂ ಯಾನ್ಲ ಪೋಂತೆ ಯಾನು ಪೋಂದಿತ್ತು ಎನ್ನ ಲೆಕ್ಕೊಡೊಂಜಿ ಸಾಧಾರಣ ಎಲ್ಲಿಯ ಒಂಜಿ 7ನೇ ಕ್ಲಾಸ್ ಉಪ್ಪು ನಾನು ಯಾನು ಕೋಲ್ಜೀಟಿಗೆ ಪತ್ತಾರೆ ಪೋಂತೆ ಪೊಪ್ಪಡಪ್ಪ ಐದು ಬೊಕ್ಕ ಒಂಜಿ 8 ವರ್ಷ ಯಾನು ಬಾಂಬೆ ಓದಿತ್ತೆ. ಐದು ಬೊಕ್ಕ ಬಾಂಬೆ ಯಾನು ಬತ್ತದ ಇಜ್ಜಾಂಡು ಬತ್ತದ ಇಜ್ಜಾಂಡಿನಪ್ಪಾಗ ಪೊಪ್ಪ ಅಡೆ ಅವೇ ಬಲವಂಡಿಯಿಂದ ಪಂಡದ ಏರು ಪಂಡ್ಯಾರ ದೇವಪ್ ಶೆಟ್ರೆಗ್ ಬಲವಂಡಿ ಅವು ಚೌಟೇರು ಚೌಟೇರು ಅಂತೀನಿ ಅಂಚ ಪೊಪ್ಪ ಎನ್ನ ಪೊಪ್ಪ ಮೇರ್ನ ಅವೇ ದೇವಪ್ ಶೆಟ್ರೆಡ ಪಂಡೇರು ಇಂಚ ಇಂಚ ಆಯ್ ಪೋತಿನೆ ಬರ್ಪುನೆ ಇಜ್ಜಿ ಅಂಚ ಆರು ಪಂಡೇರು ತೂಕ ಒಂಜಿ ಮೇರಡ ಚೌಟೇರಡ ಕೇನುಗ ಕೇನುಗ ಪಂಡದು ಆರೆ ಪಾತೇರ್ದು ಚೌಟೇರ್ನ ತಡೆ ಪೋದು ಐದಕ್ಕ ಮೊಕ್ಕಲು ಒಟ್ಟುಗೇನೆ ಪೋದು ಐದಕ್ಕ ಈ ಸಮಯದಲ್ಲೇ ಬರ್ಪೆ ಉಂಟು ಎಂಕ್ ಅಂಚ ಅತ್ತ ಯಾನ್ ಪನ್ಪುನ ಉಂಡ ದೈವದ ಒಂಜಿ ಶಕ್ತಿನ ಬರೋಡತ್ತೆ ಅವೇ ಆತಡ್ತನಾಗ ಯಾರು ಬೊಕ್ಕ ಬತ್ತೆ ಏನಲ್ಲ ಯಾರು ಬತ್ತೀರಿ ಯಾನ್ ಬತ್ತೆ ಬತ್ತಿನಡೋಕೆ ಯಾನ್ ಬಾಂಬೆ ಪೋತಿಜ್ಜಿ ಪಿರ ಬಾರ ಬುಡ್ತಿನ ಅಜ್ಜಿ ಬೊಕ್ಕ ದೈವದ ಚಾಕಿರಿ ಏನೆಲ್ಲ ಬಿಡ್ತಿಜ್ಜಿ ಐದು ಬೊಕ್ಕ ದೇವ ಅರಳ ದೇವಸ್ಥಾನ ಎಂಕ್ ಪಟ್ಟಿ ಏನಿಲ್ಲ ಅರಳ ದೇವಸ್ಥಾನ ಪ್ರಸಾದ ಪತ್ತಿ ಯಾನ್ ಕೊಡೆ ಮರತ ಇಟ್ಟೆ ಅರಳ ದೇವಸ್ಥಾನ ಐದು ಬೊಕ್ಕ ಕ್ರಮೇಣ ಪಪ್ಪ వండిಯರ್ ಏನಾಡ್ದಲ್ಲ ತೀರುಜಿ ಪಂಡ ಪಪ್ಪ ಉಪ್ಪು ನಾಣೆ ಎಂಕ್ ಮುಲ್ತೇನ್ಲ ಚಾಕಿರೇನ್ಲ ಎಂಕ್ ಬುಡ್ದು ಈ ಮಲ್ಪೋಡೊಂದು ಅಂಚ ಐದು ಬೊಕ್ಕ ಏನು ಸಾಧಾರಣ ಒಂಜಿ ಅವು 8 ವರ್ಷ ಒಂಜಿ ಇಜ್ಜಾಂಡ್ 7ನೇ ಕ್ಲಾಸ್ ಇರ್ದು ಬೊಕ್ಕ ಒಂಜಿ ಎನ್ನಲೆ ಕೂಡ ಒಂಜಿ 40-45 ವರ್ಷ ಮೊಟ ಮೊಟ ಆಂಡ್ ದೈವದ ಚಾಕಿರಿ ಮಲ್ಪೆರೆ ಇರನ್ನು 3 ಜನ ಬಿಡು ಪೂಜಾರಿ ಒಂಜಿನೆ ಉಳ್ಳಾಲ್ದಿ ಉಳ್ಳಾಲ್ದಿ ರಡ್ಡನ್ ನಮ್ಮ ಬಲವಂಡಿ ಬಲವಂಡಿ 3 ಜನದಾತೆ ಅಪ್ಪೆ ಭಾರತ ಇರದ್ದೆ ಸಂಘಟನೆ ಅಂತ ದೇಶ ಪ್ರೇಮ ಚಟುವಟಿಕೆ ಬಾರಿ ಬಲಿಷ್ಠ ಆದಲ್ಲ ಜನಕ್ಲೆಗಂತ ಗೊತ್ತಾವ ನಂಗೆ ಸಂಘಟನೆ ಬಾರಿ ಮಂಚು ನಡೀರು ಎದುರುಡು ಇಜ್ಜಾರು ಬಿರೋಡ ಬಾರಿ ಗ್ರಾಮದ ಅರ್ಲ ಕೊಯ್ಲ ಗ್ರಾಮಡ್ಲ ಗ್ರಾಮ ದೈವ ಜಿಮಾದಿನ ಅದಕ್ಕೆ ಸರ್ವ ಚಾಕಿರಿ ದೇವಸ್ಥಾನ ಪೂರ ಆ ಗ್ರಾಮ ನಮ್ಮ ಮೌಂತೂರದ ಮನ್ನಡು ಪಂಚಜೀಟಿಗೆ ಇತ್ತನ್ನಲ್ಲ ಆ ಗ್ರಾಮ ದೈವಗಳ ಮೂಜಿ ಜೀಟಿಗೆ ಅವರು ರಡ್ಡು ಕೋಲಿ ಜೀಟಿಗೆ ಒಂಜಿ ಪಂಚಾಯತ್ ಅರ್ಲ ಕೊಯ್ಲ ಗ್ರಾಮಡು ಗ್ರಾಮ ದೈವ ಜಿಮಾದಿಗಳ ರಡ್ಡು ಕೋಲಿ ಜೀಟಿಗೆ ರಡ್ಡು ಒಂಜಿ ಪಂಚಾಯತಿಗೆ ಉಲ್ಲಾದಿ ಲೆಕ್ಕೋರು ಸರ್ವ ಚಾಕಿರಿನ ಆರಿ ಮಲ್ತಂದು ಈರು ಮಲ್ತ ದುರ್ಗಾದಾಶಿಟ್ರೆ ಇತ್ತೆ ನಮ್ಮ ಬಲವಂಡಿ ದೈವ ಅಂದ ಪಂಡಿಬೆಟ್ಟಿಗೆ ಐತ ಒಂಜಿ ಆಡಂಬರನೆ ಮಲ್ಲ ಅವ ಆಡಂಬರ ಮಲ್ಪುನತ್ತ ಐತ ಕಟ್ಟೆ ಅಂಚೆ ಕಟ್ಟೆ ಅಂಚನೆ ಐತೆ ಕಡೆ ನುಡಿಗಟ್ಟು ಆನಂದನ ಗಾನಮಚ್ಚಾರ ಪಣ್ಣನು ಬತ್ತುನ ಪಣ್ಣಮಚ್ಚಾರ ದೈವ ಎಂಚೊಂಡ ಅಂಚನೆ ದೈವದ ಸಂದಿಡೆ ಬರ್ಪುಂಡು. ಮಾಧವರ ಮಾಲಿಂಗೇಶ್ವರ ದೇವರ ತಲುಕು ಪರಕೆ ಸಂದವಡನ್ನ ನಿಕ್ಕ ದಾನೆ ಸಲ್ಲು ಒಂದು ನಮ್ಮ ಮಾನಿಮಂಗಾರನ ಅರಸುಳುಗೆಂಡಿರ್ನ ಆಳಬಲ್ಲೆಂಗೆ ಮುತ್ತಿ ತಾಮರೆ ಇರಗಂದನ್ನ ಅರಸುಲೆ ಬೊಳ್ಳಿಗುದುರೆ ಬೊಲ್ದು ಸತ್ತಿಗೆ ಎಂಕವಡನ ಆನಿಯೇಗೆಂದನ ಆಯೆ ಅಂಚಿತ್ತಿನ ಆಡಂಬರದ ಕಟ್ಟುನಿಟ್ಟದ ದೈವ ಇತ್ತೆ ನಮ್ಮ ಮೋವಂತೂರದ ಮನ್ನಡು ನಮ್ಮ ಬಲವಂಡಿಗೆ ವಾ ರೀತಿದ ಆಡಂಬರದ ಸೇವೆಲೇನು ಆಯೆ ನಿಖಲ್ನ ಶ್ರದ್ಧೆಡ ಭಕ್ತಿಡ ಕಾರಣಿಕಡು ಒಳಕೊಂದೆ ಎಂಕ್ಲ ಇಲ್ಲಲೇ ಸುರುಕು ನಮ್ಮಡ ಬಾಡಿಗೆದ ಸೊತ್ತು ಪ್ರತಿಯೊಂದು ದಾಲ ಇಜ್ಜಾಣಪ್ಪ ಬಳ್ಳಿ ಬಂಗಾರ ಮನವಿಜ್ಜಿ ನೇಮ ಮಲ್ಪೊಡನ್ನ ಬಾಡಿಗೆದನೆ ಗಂತ ಮಲ್ಪೊಡು ಅಡೆ ಮುಟ್ಟ ಬಡೆ ಪತ್ತಲೆ ಎತ್ತಂಡು ಬೇಲೆಗೆ ಬೋಂದಿನಾರ ಕೆಲವರಿಗೆ ಇತ್ತ ಕೆಲವರಿಗೆ ಉಪ್ಪು ಆತ ಮಲ್ಲ ದೈವನಪ್ಪಲು ನಿತ್ಕೋಸ್ಕರ ನಂಬುದು ಪನೊಂದಲ ಎತ್ತೀರಿ ಅವು ಅಕುಲು ಮುಕ್ತವಾದ ಚರ್ಚೆಗೆ ಬರೋಡು ನಮ್ಮ ಅಂಚ ಪನ್ಪುನ ಅಣ್ಣ ಬಲಾಂಡಿನ ನಮ್ಮ ಕ್ಷೇತ್ರ ನಂಬಿ ಬೊಕ್ಕ ಪೊಪ್ಪಾಗ ಒಂದಿನ ಕನ್ನಡ ಇರ್ದಿತ್ತೀರು ಯಾನಿಕ್ ನೇಮನು ನಿನ್ನನ್ನು ಎಂಚ ಅಂತ ಅಂಕುಟುಂಡು ನೀನು ಎಂಚ ಮಲ್ಪು ನಿನ್ನ ನೇಮ ಪಂಡ ಬಾಕಿ ಭೂತ ದೈವ ಲೇಖ ಮಲ್ಪುನತ್ತು ಈತೀತ ವ್ಯವಸ್ಥೆ ಉಂಟು ಅಪ್ಪ ನಮ್ಮ ಆತ ಉತ್ಪತ್ತಿ ಇಜ್ಜಿ ಐಕ್ ಅಪ್ಪಗ ಆ ಕಾಲೋಡು ಎನ್ನ ಎನ್ನ ತಿಳುವಳಿಕೆ ಪೊಪ್ಪನದ ಅಪ್ಪ ಐತಪ್ಪ ನೇಮ ನೇಮ ಕಟ್ಟುದು ಅಪ್ಪಗ ಉಲ್ಲಾಕ್ಲ ವರ್ಷ ವರ್ಷ ಇಂಚಿನ ಪಂತಿರ ಬಲಂಡಿ ಅವರು ನೇಮುಡು ಇಂಚೆ ಇಂಚನೆ ಇರಡೆ ಕೈಟ್ ಮಲ್ಪವೆ ಅಂತ ಪಂತಿನ ಪಂತಿನಾಗ ಅವನು ಹೆಚ್ಚ ಹೆಚ್ಚ ಸಮಯಲ ಬೋತಿ ಜೈಕ್ ರಡ್ಡು ಕಾಲ ಮುಜ್ಜು ಕಾಲ ಅವದಲ್ಲ ಬೋತಿ ಬರ್ಪಿ ಈ ಈ ಕಾಲೋಡು ಪಂಡ ಬರ್ಪಿ ಕಾಲೋಡು ಪೂರ ಮಲ್ತಿರ್ತದೆ ಎಂಕುಲ್ನ ನಮ್ಮ ಸುರೂಕದಾದ ಮಂದಿನ ಕೆಲವರು ಕಾಸಾಯಿ ಬೇಟಿಗೆ ಅಕ್ಲು ಇಲ್ಲು ಕಾಟದು ಮಲ್ಲ ಮಾಲ್ಗೆದ ಇಲ್ಲು ಕಾಟದು ಎಂದು ಮಲ್ಪೇರು ನಮ್ಮ ನಮ್ಮ ಎಲ್ಲ ಅಲ್ಪ ಪಂಚಾಯತ್ ಸುರೂಕಿಯನ್ನ ದೈವಗಾಯಗೆ ಸ್ಥಾನಮಾನ ಪೊರ್ಲುದಾದವಡು ಓ ಅಂಚ ಐದು ಪ್ರತಿ ಒಂಜಿಲ ಇನ್ನಿತ ವ್ಯವಸ್ಥೆ ತುಂಡ ನಮ್ಮ ಮಾಧ್ಯಮ ಮುಖಾಂತರ ಪಂಡ್ರೆ ಬರಲಿ ಆತ ವ್ಯವಸ್ಥೆ ಇಲ್ಲ ಉಂಡು ಬಲಂಡಿ ಉಡ್ಲಿ ನಮ್ಮ ಇಲ್ಲ ಪಂಡ ನೀ ಪೆರ್ರಾಡು ಎತ್ತು ನಮ್ಮ ಇಡೀ ಊರುಡಿ ಜನ ಕಟ್ಟಿ ಪೆರ್ರಾಡು ಉಂಡ ಆತೆ ದಿನತ ಸಂಪ್ರದಾಯ ನಮ್ಮ ಇಲ್ಲ ಇಲ್ಲ ಉಂಟು ನಮ್ಮ ಇಲ್ಲ ಒಂಜಿ ದೈವ ಗುಂದವಾಡ ಕಾಣೆ ಒಂಜಿ ಸೇರ ನೈವೇದ್ಯ ಅವಡು ಐದು ಕೊಂಜಿ ಕಾಪುಡು ನೆಯ್ಯಿ ಅವಡು ಐದು ಕೊಂಜಿ ತಾರೆ ಹಣ್ಣುಗಾಯ ಅವಡು ಐದು ಕೊಂಜಿ ಗಿಂಡೆ ಪೇರ ದಿನೋಲ ಆ ಒಂಜಿ ಗಿಂಡೆ ಪೇರು ದೀಪಿನ ಇಟ್ಟು ಪೇರು ದೀಪಿನ ಬೊಲ್ಲಿದ ಬೊಲ್ಲಿಗಿಂಡೆಡೆ ಪ್ರತಿದಿನ ನೈವೇದ್ಯ ಹಿಡ್ದೊಕ್ಕ ಹಣ್ಣುಕಾಯಿ ಐತೊಟ್ಟಿಗೆ ಬೊಳ್ಳಿಗಿಂಡೆಡೆ ಪೇರು ಪಿಲ್ಚಾಂಡಿಗೆ ಒಂಜಿ ಕನೆಕ್ಟ್ ಪೊರಿ ಒಂಜಿ ಬೆಲ್ಲ ಒಂಜಿ ಒಂಜಿ ಹಣ್ಣುಕಾಯಿ ಒಂಜಿ ಬೊಲ್ಲಿದ ಚೊಂಬುಡು ಒಂಜಿ ಪೇರು ಪೇರು ಇನ್ನು ಕಾಂಡದ ಪ್ರತಿನಿತ್ಯ ಪ್ರತಿನಿತ್ಯ ಕಾಂಡೆ ಒಂಜಿ ಅರಸುಗು ಚಕ್ರವರ್ತಿಗೆ ಎಂಚ ಆಹಾರ ಪದ್ಧತಿ ಉಂಡ ಅಂಚನೆ ಪದ್ಧತಿ ಬಲಂಡಿಗೆ ಹೌದು ನಿತ್ಯ ನಿತ್ಯ ಅವು ನಿತ್ಯ ಐದು ಒಕ್ಕ ಬಿಲ್ಚಾಂಡಿಗ್ಲ ಅಂಚೇನೆ ಐದಕ್ಕ ಬಯ್ಯಡು ಕೂಡ ಬೊರಿನ ಪೇರುನು ಕೂಡ ಸೀದಾ ತಡ್ಯಾಗ ಕುದ್ದಿದೆ ಇಲ್ಲಡಿಗೆ ಕನೋಡು ಇಲ್ಲಲ ನಿಗಲ್ನ ಇದೆಟ್ಟು ಗೋವುಂಡು ಇಲ್ಲಲೆ ಆ ಗೋವುದ ಅವಲ ಊರ್ದ ತಳಿತ ಗೋ ಊರ್ದ ಅವೆಲ್ಲ ನಮ್ಗೆ ಜನಕ್ಲೆ ತೆರಿವಾಡ ಊರ್ದ ಶುದ್ಧ ಊರ್ದ ತಳಿತ ಗೋವುದ ಆ ಕ್ಷೀರನ ನಿಕುಲು ಬಡವು ದೆತೊನಡ್ಡು ದುಂಬು ತತ್ತೊಳಗೆ ಸಂದಾಯ್ತು ಬೊಳ್ಳಿಗಿಂಡೆಡದಿದೆ ಅಕ್ಲೆ ಸಮರ್ಪಣೆ ಮಲ್ತದೆ ಬೊಕ್ಕ ನೆಕುಲು ಸಂಕ್ರಾಂತಿ ಸಂಕ್ರಾಂತಿ ಬಂಗಾರದ ಚೊಂಬುಡು ಬಂಗಾರದ ಗಿಂಡೆಡೆ ನಮ್ಮ ದೈವಗ ಪೇರು ಸಂದಾಯ್ತ ಅವಳ ಮೂಜಿ ದಿನ ದೀಪಾರೆ ಸಂಕ್ರಾಂತಿ ಆದ ಸಂಕ್ರಾಂತಿ ನಿತ್ಯದ ಸೇವೆದ ಬೇತೇನೆ ಕೂಡ ಸಂಕ್ರಾಂತಿ ಆದ ಬೊಕ್ಕ ಕೂಡ ಮೂಜಿ ದಿನ ಬುಡಾನ ಪಾಯಸದ ಇದು ದೈವಗ ವಿಶೇಷವಾದ ಹೆಚ್ಚುವರಿ ಹೆಚ್ಚುವರಿ ನೈವೇದ್ಯ ಇದೇಟ್ ವರ್ಷ ಭದ್ರಾರು ತಿಂಗಳು ನಿತ್ಯ ಬೊಲ್ಲಿದ ಚೊಂಬುಡು ಹಾಗೆ ನಿತ್ಯ ಪೇರು ದೀಯಡ್ಡಲ ನೇಮೋಡು ಬಂಗಾರದ ಚೊಂಬುಡು ಪೇರು ಕೊರೊಂದುಲ್ಲೆ ಸಂಕ್ರಾಂತಿಗೆಲ್ಲ ಬಂಗಾರದ ಗಿಂಡೆಡೆ ಪೇರು ವರ್ಷಕ್ಕೆ ನೇಮೋಡು ಅನ್ನಾಗ ಬಂಗಾರದ ಗಿಂಡೆಡು ಬಂಗಾರದ ಗಿಂಡೆ ಆ ಬಂಗಾರದ ಗಿಂಡೆ ಅಂತ ಬರ್ನ ಬಂಗಾರದ ಗಿಂಡೆದಂಜಿ ಕಾರ್ಣಿಕ ನಡತದನಂದು ನಿಗಲ್ನ ಮುರಣಿ ಬೊಳ್ಳಿ ಕುದುರೆ ಮಲ್ತನಾರ್ಲ ಪಣೊಂದಿತ್ತೇರು ಆ ಕತೆದಾದ ಅವು ಎನ್ನ ಪೊಪ್ಪಲ ಅಮ್ಮಲವರ ಬೆಂಗಳೂರಿಗೆ ಮೆಗ್ದಿಪ್ಪುನು ಬೆಂಗಳೂರು ಅಂಚ ಬೆಂಗಳೂರು ಗಿಂಚಾರ ಪೇಟೆ ಇಂಚ ಪೋನ್ನಾಗ ಒಂಜಿ ಜ್ಯುವೆಲರ್ ಶಾಪ್ ಒಂಜಿ ಬೊಲ್ಲಿದ ಬಂಗಾರದ ಗಿಂಡೆ ತೋಚಿನಿಗೆ ಅಮ್ಮ ಒಂಜಿ ಆಜಿ ವರ್ಷದ ದುಂಬ ಆಜಿ ಏಳು ವರ್ಷದ ದುಂಬ ಒಂಜಿ ಹತ್ತು ಒರ್ಮ ವರ್ಷದ ದುಂಬ ಐಕೆ ಅಮ್ಮಗೆ ಒಂಜಿ ಜಾಸ್ತಿ ಅಮ್ಮ ಬಂಡ ಅಮ್ಮ ಒಂದು ಎಂಕ್ಲ ಇಡೀ ಕುಟುಂಬ ಸಂಸಾರವು ಅವು ಬಲಾಂಡಿ ಬಂಡ ಅಪ್ಪೇನೆ ಐತು ಪೇತ ಬಾತೆರೆ ಪಕ್ಕ ನಮ್ಮ ಇಲ್ಲದ ವಿಷಯಕ್ಕೆ ನಮ್ಮ ನನೋರಿಯಡ ಸರ್ಟಿಫಿಕೇಟ್ ಅಗತ್ಯನೇ ನಮ್ಮ ನಮ್ಮನ ಎಂಚ ದೀತೆ ಅವನ ಎಂಗುಲು ಎಂಚ ದೀತ ಪಣ್ಣದಾಕ ಉಲ್ಲಾಕಲೆಗ್ ಗೊತ್ತು ಅವು ನಮ್ಮದಲ್ಲ ಊರುದಕ್ಕಲ ನಂಗೆ ಇಟ್ಟು ಸರ್ಟಿಫಿಕೇಟ್ ನಂಗೆ ಅಗತ್ಯ ಅಂಚ ಪೊಪ್ಪ ಇಂಚ ಪೊಪ್ಪಡ ಬಂಡಿರಿಗೆ ತೂದು ಇಂಚಿನ ಚೊಂಬು ನಮಕ್ ನಮ್ಮ ದೈವಗಳ ಇಂಚೆನೆ ತಿನ್ನ ಎಡ್ಡೆತ್ತ ಅಂಚ ತೂದು ಬತ್ತೇರು ಸೀದಾ ಬತ್ತದಾನಾಗ ಇಂದು ಅಮ್ಮಗಲ ದಿನವಲ್ಲ ಮಂಡ್ಯಡು ಉಂದೇ ಕೊರಿಯುವನು ಅಂಚ ಪೊಪ್ಪಗಲ ನೆತ್ತ ಬಗ್ಗೆ ನೆತ್ತನೆ ಒಂಜಿ ಆಸಕ್ತಿ ಜಾಸ್ತಿ ಅವನು ಉಂಡು ಅಪ್ಪಗ ನಮ್ಮ ಅಪೂರ್ವದ ಜ್ಯುವೆಲರ್ಸ್ ಸುನಿಲ್ ಸದ್ಯ ಮರನ ಕುದುರೆದ ಬೇಲೆ ಆಡ ಬಂಡೇರಿಗೆ ನಮಗೆ ಒಂದು ಬಂಗಾರದ್ದು ಚುಮ್ ಗಿಂಡೆ ಆಗಬೇಕು, ಅದಕ್ಕೆ ಮೌಲ್ಯ ಬೇಡ, ನೀನು ಎಷ್ಟು ಒಂದು ಇಷ್ಟು ಒಂದು ಒಂದು ಕೊಂಡೆ ಅದರಲ್ಲಿ ಕುದುರೆ ಹಾಲು ಬರುವಷ್ಟು ಬೇಕು, ಯಾವಾಗಕ್ಕೆ ಅದು ನೇಮಕ್ಕೆ ಅಂಚ ನೇಮಗೂ ಮಲ್ಪೆ ಬಂಡದ ಎತ್ತುಂಡೇರು ಅಂಚ ದಿನ ಪೋಂಡು ದಿನ ಪೋಂಡು ಬೇ ಒಂಜಿ ತಿಕ್ಕಡು ಬೇಲೆಗೆ ಬೇತೆಕ ಜವಾಬ್ದಾರಿ ಜೊತೊಂದಿತ್ತೆ ಬೆಂಗ್ಳೂರು ಬೇತೇನೆ ಒಂಜಿ ತಿಕ್ಕಡು ಬಂಗಾರದ ಚೊಂಬುದ ಬೇಲೆಗೆ ಕುರಿ ಕೊಡ್ದಾನಾಗ ನೇಮಗು ದಿನ ಅನಾಗಲ್ಲ ಮೇನ ಚೊಂಬುದ ಅಲ್ತದ್ದು ಫೋನ್ ಬರುಂದಿಜ್ಜಿ ಬರ್ಪುಜಿ ದಾದಾನ ಅಂಚಂಬೆ ಡೈರೆಕ್ಟ್ ಪೊಪ್ಪಡ ಬಂಡೆ ಪೊಪ್ಪನೆ ಸಾರು ಒಂದು ಮನ್ಪನ ಸರ್ ಹೀಗೆ ಹೀಗೆ ವ್ಯವಸ್ಥೆ ಇನ್ನು ನೀ ಗಡಿಬಿಡಿ ಮಾಡಬೇಡ, ದೈವಕ್ಕೆ ಬೇಕಿದ್ರೆ ಅದು ಆಗ್ತದೆ, ನೀನು ಚಿಂತೆ ಮಾಡಬೇಡ, ಏನೋ ಒಂದು ಕೆಲಸ ಇದರಲ್ಲಿ ತುರ್ತಾಗಿ ಇರಬೇಕು, ನೀನು ಗಡಿಬಿಡಿ ಮಾಡಬೇಡ. ಹಾಗೆ ಆಗ್ಬಿಟ್ಟು ಟೆನ್ಷನ್ ಮೇಡ ಫಂಡ್ ಗೊತ್ತು ಜಿಮ್ಮೆ ಇಂಚ ಇಂಚ ಲಾಸ್ಟಿಗೆ ನೇಮೊಂಜಿ ರಡ್ಡೆ ದಿನ ಒಪ್ಪುನಾಗ ಫೋನ್ ಮಾಡ್ತಿದ್ದೆ ಒಪ್ಪಣ್ಣ ಹೀಗೆ ಸರ್ ಆಗಿದೆ ನಾನೀಗ ಅಲ್ಲಿಗೆ ಹೋಗ್ತಾ ಇದ್ದೇನೆ ಕೆಲಸದ ಹತ್ರ ಅಲ್ಲಿಗೆ ಹೋಗ್ತಾ ಇದ್ದೇನೆ ಅಂಚ ಪೋಯೆಂಬಿ ಹೋದನಾಗ ಆಯ ಅರ್ಧ ಬೆಲೆ ಅಂತ ಆಯ್ಬೋತಿ ಬಂಗಾರ ಬತ್ತು ಒಂದು ಏರು ಕೆಲಸ ಕೊಡ್ತೀನಿ ಬೇಗ ಒಂದು ಪಂಡ ಗೊತ್ತು ಬೊಪ್ಪಾಡ ಇಂಚ ಇಂಚ ಆತನ ಅಂಚೆ ಇಂಬೆದಾದ ಒಂದು ಇಡೀ ಬ್ಯಾಂಗ್ಳೂರು ಸುತ್ತು ಹತ್ತಿ ಹೋಲ್ ತಿಕ್ಕೊಂಡು ಚೊಂಬು ತಿಕ್ಕೊಂಡು ಕಂದು ಲಾಸ್ಟ್ ಪೋದು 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 ಅಡೇಗೆ ಹೂ ಅಮ್ಮ ಅವಳು ತೂತೇರ ಅವೇ ಜಾಗಕ್ಕೆ ಬರ್ತದೆ ಚೊಂಬು ಅಲ್ತಿರ್ತೆ ಪಪ್ಪ ಫೋನ್ ಬಂದಿತ್ತು ಸರ್ ಚೊಂಬು ಸಿಕ್ಕಿತ್ತು ಇಲ್ಲಿ ಇದು ಆಗ್ಬಹುದು ಅಂತ ಎಲ್ಲಿ ಎಲ್ಲಿ ನೋಡಿದ್ದು ಮಾರೆ ನೀನು ಎಲ್ಲಿ ಉಂಟು ಈಗ ಇಂಥ ಜೋರು ನಾನು ಸಹ ಅಲ್ಲೇ ನೋಡಿದ್ದು ಮಾರೆ ಅವೇ ಸುತ್ತ ಶಾಪ್ ತೂತೀನಿ ಅಂತ ಅப்புறம் ಪತ್ತೊಂದು ಅವೇ ಶಾಪ್ ಪತ್ತೊಂದು ಬರ್ತದೆ ಅವೇ ತೂತುಲ ಚೊಂಬು ಅಮ್ಮ ತೂತೇರ ಅಮ್ಮ ತೂತೇರ ಅಮ್ಮ ಆಸೆ ಮಾಡ್ತೇರ ಆಸೆ ಮಾಡ್ತೇರ ಅವೇ ಚೊಂಬು ಬರ್ತದೆ ಹಿಂಗೆ ದೈವದ ಕೋಡಿ ಇಟ್ಟು ದೇತಂದೆ ನಮಕ್ ನಮಕಿತ್ತೆ ಬಲವಂಡಿ ದೈವಗ್ ವಾ ಕಾರಣಗಳ ಆವಾರಜ್ಜಿ ಇಜ್ಜಿ ಇಜ್ಜಿ ಆವಾರಜ್ಜಿ ಆ ಪೆರಾರ ಕ್ಷೇತ್ರದ ಅವಡು ಮವಂತ ಅಪ್ಪಗ ದೈವಗೂ ಸಂದೈತ ಮಲ್ಪನ ದಾದಪುರ ಪೇರು ಬೊಕ್ಕ ದಾದ ಸಂದೈತ ಮಲ್ಪುರ ನೇಮ ನಿತ್ಯಗೊಂದು ಬೊಕ್ಕ ನೇಮದನಿ ಪಂಚಾಮೃತಲ ಪಂಚ ದೇವ ಪೂಬಾರ ಪೇರು ಸಕ್ಕರೆ ಅದೇ ಹೂಬಾರದ ಪರಂದೆ ನಮ್ಮ ಹೂಬಾರದ ಪರಂದೆಲ್ಲ ಪೇರ್ಲ ಬಲ್ಲಬಂಡಿ ದೈವಗ ಅತಿ ಪ್ರಧಾನ ಅವತ್ತಂದ ಬೇತೆ ಕೊರ್ಪನಂಚಿತ್ತನ ಕ್ರಮ ಇಚ್ಚಿ ಇತ್ತೆ ಬಲವಂಡಿ ದೈವಗು ಬೊಳ್ಳಿ ಕುದುರೆ ಒಂದು ನಮ್ಮ ತುಳುನಾಡಿಡೆ ಒಂತಂತೆ ಕವಚ ಪೂರ ಮಲ್ತಿನ ಪೂರ ಇಪ್ಪುಂಡು ಅಂತೆ ಮಲ್ತನ ಮುಖ ಮಲ್ತಿನ ಉಂಟು ಅಂಡ ಪರಿಪೂರ್ಣವಾದ ಒಂಜಿ ಬೊಳ್ಳಿ ಕುದುರೆನೆ ನಮ್ಮವಳು ಆಂಡೆ ಈ ಬೊಳ್ಳಿ ಕುದುರೆ ಒಂದು ಆವುಡು ನಂಡ ಕಾರಣದ ಎಗ್ ದಾದ ಪಂಡ ಇದಾನ್ ಪಪ್ಪ ಅಂದ್ವಾಯ್ ಬೊಕ್ಕ ನಮಗೆ ದೈವದ ಗಡಿಯಾದ ಮೂಜಿ ನಾಲ್ಕು ವರ್ಷ ಆಂಡು ನಮ್ಮ ನಿತ್ಯ ಚಾಕಿರಿ ಮಲ್ಪುನಾಗ ನಂಗೆ ಕೊಂಚ ಪ್ರೇರಣೆ ಅಂದು ಉಪ್ಪುಂಡು ದೈವ ದಿನನಿತ್ಯ ಅಂದು ಮಲ್ಪುನ ನಂಗೆ ಕೊಂಚ ಪ್ರೇರಣೆ ಅಂದು ಉಪ್ಪುಂಡು ಎಂಕುಲೆಗೆ ಎಂಕ್ ಎಂಕಲ್ನ ಬಾಕಿ ದಾಖಲೆ ವಿಷಯ ಎಂಕ್ಲೆ ಗೊತ್ತುಜ್ಜಿ ಎಂಕಲ್ನ ಎಂಕಲ್ನ ಎಂಕ್ಲ ಒಂಜಿ ಸಂಸಾರದ ಭಾವನೆಗಳು ಇಂಚಿನ ಪಂಡ ಇನ್ನು ಎಂಕುಲು ಎಂಚ ತುತ್ತಾಯ್ತ ಮಲ್ತಾನೆ ಎಂಕ್ಲ ಐದು ಹೆಚ್ಚದ ರೇಟ್ ಎಂಕ್ಲ ದೈವ ಉಲ್ಲ ಅಪ್ಪೆ ಕುರುಡು ಪಂಡ ಎಂಕುಲು ಒಂಜಿ 10 5 ಸಾವಿರ ಅಂಗಿ ಪಾಣಿಯನ್ನು ಇನ್ನು ಎಂಕಲ ಮಲಾಂಡಿಗೆ 5 ಜಾಸ್ತಿ ಇದೆ ಕುರುಡು ಪಂಡದು ಅಹಂಕಾರ ಅತ್ತು ಮನಸ್ಸು ಭಕ್ತಿದ ಅಂಚೆ ಎಂಕ್ಲೆ ದಿನೋಲ ದೈವದ ಕೈತಡಿ ಪೋನಾಗ ಎಂಕ್ಲೆಗೆ ನಮ್ಮ ಕೊಂಚ ಕುದುರೆನೇ ನೋಟ ಇಲ್ಲ ನೋಟ ಒಂದು ಇಪ್ಪುನೆ ಐದು ತುಂಬು ಎದುರು ಮುಖಮಂಟಪ ಅವಲ ಬೊಕ್ಕ ಅವಲ ಅಂಚೆ ಎಂಕ್ಲು ಪೂರ ಜೋಗ್ಲು ರಚನೆ ಮಲ್ತ ದೈವ ಮುಖಮಂಟಪ ಅವಡು ಮುಖಮಂಟಪ ಅವಡು ಅಪ್ಪಾಗ ಎಂಕ್ ಗಡಿ ಅದಿಜ್ಜಾಂಡು ಯಾನ್ ಈ ಗಡಿಕ್ ಬಾರಿ ಪಿರನರು ಗೊಂದಿತ್ತೆ ಬೊರ್ಚಿ ನಮ್ಮರ್ದು ಆ ಒಂದು ದಯಬಂಡ ಸಂಸಾರ ಉಂಡು ಕುಟುಂಬ ಉಂಡು ಆಂಡ ಎಂಕೊಂಚ ನಾನು 4 ವರ್ಷ ಬಡಿಪೆ ನಾನು ಇಲ್ಲ ಅಲ್ಲಿ ಮೂಲೆಡ್ ಬಾಡ್ಲಿಕ್ಕೆ ಅನಿಬಾಡಿ ಅವು ಪಂಡ ಮನುಷ್ಯನಕ್ಲೆ ಬರೋ ಗೊತ್ತುಂಟು ಯಾಕೆ ಸುಮಾರು ಸತಿ ಪ್ರಶ್ನೆದವಳು ನಮ್ಮ ಎತ್ತಿನ ಪೊದ್ವಳನ ಪುರ ಪೋನಾಗಲ ಬಂಡಿ ನೀರು ಅಟಗಟ್ಟುನ ಬೊರ್ಚಿ ಈರೈಕ್ ಒತ್ತೊನ್ಲೆ ಇರು ಈ ಜಿನ ಸಮಾಪುಜಿ ಈರಿಗೆ ಎನ್ನ ವಾರ್ಡ್ ಹಾಕ್ನಾಡೆ ಬೋಂಡಲ್ಲಿ ಎಂಕ್ ರೋಗ ಇಚ್ಚಿ ರೋಗ ಇಚ್ಚಿ ಆ ಸ್ಕ್ಯಾನ್ಗಳೆನ್ನ ರೋಗ ದಿಕ್ಕಿದಿಚ್ಚಿ ಇಂದು ಉಲ್ಲಾಕನ ಸಾಕ್ಷಿನೇ ಲಾಸ್ಟ್ಗೆ ಶಶಿಬಂಡಿ ತೇರ್ಲ ಬಂಡೇರಿ ಇರು ಒತ್ತು ನೋಡು ನೆಕ್ ಬಂಡಿ ಚೌಟೇರು ಬಂಡೇರಿ ಇರು ಒತ್ತು ನೋಡು ಉಂಡು ಈಗ ಸಂಸಾರವನ್ನು ಪೂರ ಚೌಟೇರು ನಡಿಗೆ ಎತ್ತೊಂದು ಪೋಯ ಎತ್ತೊಂದು ಎಂಕಲ್ಲಿ ಅಪವಾದ ಪೂರ ಬರಲಿ ದಯಪಂಡ ನಮ್ಮ ಅಂಗಲಪ್ಪುಡು ಇತ್ತೆ ಕೆಲವು ಗಡಿ ಬಂಡ ಒಂಜಿ ಪ್ರಶ್ನೆ ಪ್ರಶ್ನೆ ಅದು ನಂಗೆ ಉಲ್ಲಾಕಲು ನಂಗೆ ದಿನನಿತ್ಯ ఆయన ತರೇಕ್ ನೀರ್ಮೈಪುನ ಕುರಿಯಡ್ಡಲ ನಂಗೆ ಇಂಚಿನ ಮಲ್ಲ ಜವಾಬ್ದಾರಿ ನಂಕದಲ್ಲ ಈ ಟಯರ್ ಹೆಚ್ಚಿ ಆಂಡಲ ದಾದ ಮಲ್ಪುಣ ಸುಮಾರು ಸಮಯ ರದ್ದು ಪಡ್ತು ಆಂಡ ಎನ್ನ ಸೀಕ್ ಸುಮಾರು ಒಂದು ಇಚ್ಚಿ ಇಂದು ಮಾನಸಿಕವಾದ ಒತ್ತಡ ತರಬೇನೆ ಆಪುನು ಬಂಜಿಸುವಾರು ಪೂನು ಒಟ್ಟಾರೆ ಎಂಚಿನಂದು ಇಜ್ಜಿ ದಿನಕ್ಕೊಂಜಿ ಡಾಕ್ಟರ್ ಆಯ್ತು ದಿನಕ್ಕೊಂಜಿ ಡಾಕ್ಟರ್ ಎನ್ನ ಪಂಡ ನಂಬರ್ ಎನ್ನ ಒಂಜಿ 1 ಲಕ್ಷದ ಮರ್ದುಲು ಇತ್ತಿನ ಇಲ್ಲ medical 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 ಅಂಚೆ ಇತ್ತು ಆ ಮರ್ದುಗಳ ತಿಗದಿಜಿ ಅನ್ನ ಪಪ್ಪಗ ಆ ಕಾಲೋಡು ಎಂಚ ರೋಗ ತಿಗದಿಜ ಅಂಚೆ ಇಂಕ್ ಈ ವ್ಯವಸ್ಥೆ ಇಂಕ್ ಇಂಚದಿಕ್ಕೆ ಲಾಸ್ಟ್ ಬೊಕ್ಕ ಯಾನ್ ಒತ್ತೊಂಡೆ ಆ ಪಂಡದ ಪಂಡದ ಬೊಕ್ಕ ಒತ್ತೊಂಡು ಒತ್ತೊಂದು ನಂಗೆ ಬೊಕ್ಕ ಗಡಿಯ ಆ ಕಾಲೋಡುಲ ಯಾನ್ ಅಂಚೆ ಇವಡ ಪ್ರಾರ್ಥನೆ ಮಲ್ಪು ನಂಗೆ ಮುಖಮಂಟಪ ಅವಡು ಪಂಡದು ತೋಜುಂಡು ಆ ನೆತ್ತ ನಡುಟ್ಲ ಮುಖಮಂಟಪನು ಮಲ್ತ ಒಪ್ಪಿಸಾಂಡು ಇದಕ್ಕೆ ನಾನು ಗಡಿಗೆ ತಯಾರಾಯ ತಯಾರಾಯ ಬೊಕ್ಕ ಇನ್ನ ಆ ಬಂಜಿಸು ಓಡೆ ಪೋತುಂಡ ತರಬೇನೆ ಓಡೆ ಪೋತುಂಡ ಆ ಉಲ್ಲಾಕ್ಲಿಗೆ ಗೊತ್ತು ದಾದ ದಿನಕ್ಕೊಂಜಿ ನಮನೆ ಅನ್ಕೊಂಡು ದಿನಕ್ಕೊಂಜಿ ನಮನೆ ಮಾತಿರ್ಲ ಕೆಲವದ ಪಿದಾದ ಪಿದಾದ ಪ್ರಪಂಚದಕ್ಕೂ ಯಾನ್ ಇಜ್ಜೆಂದು ಎನ್ನುದೇರು ಯಾನು ಪೇಂಡೆ ಪೋಪುನೆ ದಿನನಿತ್ಯ ಪೇಂಡೆ ಪೋಪುನೆ ಕೆಲವೆಡೆ ಕೇಂದ್ರ ದುರ್ಗಿರು ದಾನೆ ಹತ್ತೀರು ಕೆಲವರು ಗೊತ್ತೇ ಇಜ್ಜಿ ಪಂಡ ಅಂಚ ಮೂಜಿ ವರ್ಷ ಹೆಚ್ಚಿನ ಜನಕ್ಕೆ ಗೊತ್ತುಲೆಜ್ಜಿ ಏಟ ಪನೇರ್ಲ ಬೋತಿಗೆ ಸಾಧಾರಣ ಮಟ್ಟಕ್ಕೆ ಆರ್ನ ಮನಸ್ಸಿದೆ ಆರೇ ಬಾರಿ ಬಂಗೋಡಿ ಗೊತ್ತಿತ್ತು ನಿಂಕ್ಲೇ ಮಾತ್ರ ಮಕ್ಕಳೇ ಮಾತ್ರ ಗೊತ್ತಿತ್ತೀನಿ ಅಂಚಾದಿತ್ತು ಐದಕ್ಕ ದೈವದ ಕೈತಾಡಿ ನಿಜ ಎಂಟು ಮನೆ ತಿಂಗಳು ಗೊರನ ವಾರೋಗರ ದೈವದ ಕೈತಾಡಿ ಬಾಕಿ ದಿಪ್ಪುನತ್ತು ಎಂಟು ದಿನ ದೈವದ ಚಾಕಿದು ಮಲ್ಪ ಅಪ್ಪ ಒಂಜಿ ಕುದುರೆದ ಪ್ರೇರಣೆ ನಮಕ್ ಬೊಲ್ಲಿ ಕುದುರೆ ಬೋಡು ಮಲ್ಪುನೊಂಜಿ ಹಿಂದೂ ಬರ್ತನು ಪೋಯಿನೇ ಮತ್ತೆ ದುಂಬುದನೇ ಮೋಡಿ ಉಲ್ಲಾಕಳ ಪ್ರಾರ್ಥನೆ ಮಲ್ತ ಇಂಚೆ ಇಂಚೆ ಒಂಜಿ ಮನಸ್ಸುಂಡು ಸಂಸಾರದ ಕೈಟ್ ಎತ್ತ ಓಡು ಅದಕ್ಕೆ ದೈವ ಅಪ್ಪಣೆ ಗುರಿ ಇದಕ್ಕೆ ಪೆರಡಬಹುದು ಉಲ್ಲಾಕಳ ಅವಲೇನ ಅಪ್ಪಣೆ ಧೈರ್ಯ ದೇತುಂಡೆ ಅವಲ ಉಲ್ಲಾಕಳು ಧೈರ್ಯ ಕುರಿಯೇ ಅಂಚೆ ಈ ಈ ಕಾಲೋಡು ಬಾರಿ ಪೊರ್ಲುಡಿ ಬಾರಿ ಪೊರ್ಲುಡು ಬೊಳ್ಳಿ ಕುದುರೆನೇ ಬತ್ತದು ಇಲ್ಲ ಆಕಾಶ ಮಾರ್ಗಡದ ಜತ್ತಿ ಲೆಕ್ಕ ಅತ್ತ ಅಂಚಿನ ಬೊಳ್ಳಿ ಕುದುರೆ ಎಂಕೊಲ್ಲ ನಾಲ್ವರು ತೂತ ಆತ ಪೊರ್ಲುದ ಬೊಳ್ಳಿ ಕುದುರೆ ಕುದುರೆ ಆಪುಡು ಬಂದದ್ದು ಎಂಕುಲ್ಲ ಎನ್ನುದಿಲ್ಲ ಆತ ಸೋಪದ ಬೇಲೆ ಆಪುಡು ಬಾರಿ ಒಂಜಿ ಗಳಿಗೆ ನಮ್ಮ ಆ ಬೊಳ್ಳಿ ಕುದುರೆ ನಮ್ಮ ಬಲವಂಡಿ ಒಲಕೊನ್ನಂಚಿತ್ತನು ಪೊರ್ಲು ನಮ್ಮ ತೂದು ಬರ್ಕ ಕುದುರೆ ಇತ್ತ ನಮ್ಮ ಒಂಜಿ ಈ ಬೊಳ್ಳಿ ಕುದುರೆದ ಒಂಜಿ ಬರ್ಪುನ ಕ್ರಮ ವಾರೀತಿ ಮಲ್ತಾರ ಮರ ಬರ್ಪುನ ಕ್ರಮ ಸುರುಕು ಪೂರ ಒಂಜಿನೇ ಐತ ದುಂಬು ಉಲ್ಲಾಕಳ ಪೂರ ಅಪ್ಪಣೆ ದೇತುಂಡು ಪೆರ್ರಳ ದೇತುಂಡು ನಮ್ಮ ಎಲ್ಲ ದೇತುಂಡು ಗ್ರಾಮ ದೇವರಿಗಳ ಕೈ ಮುಗಿದು ಅಷ್ಟು ಅಲ್ತು ಮಲ್ಪ ಬರ್ಪುನ ಅಲ್ತಿರ್ದು ಅದ್ರ ಅಲ್ತು ಅಚ್ಚರಿ ಅಕ್ಕುಲ ಇಂಚಿನ ಕ್ರಮ ವಿಧಿ ವಿಧಾನ ಉಂಡ ಅವನು ಪೂರ ಅಕ್ಕಳು ಮಲ್ತೀರು ಅಲ್ತು ಬಕ್ಕ ನಮ್ಮ ಅವನು ಟ್ರಕ್ ನಮ್ಮ ಅಲ್ತು ತಿಂಗಳ ಕೊಯ್ಲಾರು ನಮ್ಮ ಶಾರದೋತ್ಸವಕ್ಕೆ ಜಾಗೊಂಜಿ ಗುರ್ದು ಕೊಡ್ತ ದೇವರಿಗೆ ಪೊಪ್ಪನ ಲೆಕ್ಕ ಅವಲ ಒಂಜಿ ವಿಶೇಷಣೆ ದಾದಗೆಂಡ ಮೋವಂತೂರದ ದೇವಪ್ಪ ಶೆಟ್ಟರನ ಸಂಸಾರ ನಿಕುಲು ಶಾರದೋತ್ಸವಕ್ಕೆ ಭೂಮಿನ ದಾನ ಮಾಡ್ತಾರೆ ಅಂಚಾದ ದೇವಪ್ಪ ಶೆಟ್ಟರನ ವೇದಿಕೆ ವೇದಿಕೆ ಅಲ್ತಿರ್ದು ಅವಳು ಅಡಿಗೆ ಕೊನೋದು ಅವಳು ಅಸ್ರಣ್ಯರು ಬೊಕ್ಕ ನಮ್ಮ ಜ್ಯೋತಿಷ್ಯರು ಶಶಿ ಪಂಡಿತರು ಇದೊಕ್ಕ ಅಲ್ತಿರ್ದು ಬೊಕ್ಕ ಇಲ್ಲ ಭಜನೆ ಭಜನೆ ಇಂಚಿನ ಚೆಂಡೆ ವಾದ್ಯ ಕೊಂಬು ಗ್ರಾಮಸ್ಥರು ಸೇರ್ದು ಇಡೀ ರಾಯಿ ಕೊಯ್ಲ ಅರ್ಲದ ಮಾತ ಮಾತ ಗ್ರಾಮಸ್ಥರ ಸೇರ್ದು ಸೀದಾ ಬಾತದ ನಮ್ಮ ಮೆರವಣಿಗೆ ಇಡ್ ಬಾತದ ಇಲ್ಲಡಿಗೆ ಅವನು ಒಪ್ಪಿಸ ಐದು ಬೊಕ್ಕ ಐತ್ತ ದೈವದ ನಿಮ್ಮ ಅವಂಜಿ ನೆನಪಿಗೋಸ್ಕರ ಇಲ್ಲಿ ಸಭಾ ಕಾರ್ಯಕ್ರಮ ಮಾಡ್ತದೆ ಐಟ್ ಸಾಧಾರಣ 32 ಜನ ನಮ್ಮ ರಾಯಿ ಕೊಯ್ಲ ಅರ್ಲ ಇಡೀ ದೈವದ ಕೊಡಿಯಡಿಟ್ಟು ಚಾಕಿರಿ ಮಲ್ಪನ ಪಾಪದ ಚಾಕಿ ಮಲ್ಪನ ಮಾತ ಗೊತ್ತಾಗ್ಲಿ ಮಾನಾದಿಗೆ ದೈವದ ಮಾನಾದಿಗೆ ಬಂಡ ಕಾಲಿ ಎಲ್ಲಿಯ ಮಾನಾದಿಗೆ ಪ್ರತಿಯವರಿಗೆ ಒಳ್ಳಿದ ಒಳ್ಳಿದ ಗಿಂಡೆ ಕೊರ್ದು ಗಂಧದ ಒಳ್ಳಿದ ಸೊತ್ತು ಕೊರ್ದು ಐತೊಟ್ಟಿಗೆ ಆಗ್ಲಿಗೆ ಬದುಕಿಗೆ ಭದ್ರತೆ ಹಾಪಲಕ ಕೇಂದ್ರ ಸರ್ಕಾರದ ಅಂಚೆ ಇಲಾಖೆಯ ಉಚಿತ ಅಪಘಾತ ವಿಮೆ ಫ್ಯಾಮಿಲಿಗೆ ಫ್ಯಾಮಿಲಿಗೆ ಮಾತೆರೆಗಳ ವಸ್ತ್ರದಾನ ದುರ್ಗಾ ಶೆಟ್ರೆ ಭಾರಿ ಅದ್ಭುತ ಕಾರ್ಣಿಕುಳೇನು ಅವಳು ನಮ್ಮ ತೂತ ನಮ್ಮ ದೈವಗೌಡಪ್ಪನ ಬಳ್ಳಿ ಬಂಗಾರು ಮೊಗಲಿಗೆ ದರ್ಪೆರೆ ತೀರಂದಿನ ಆತ ಬಳ್ಳಿ ಬಂಗಾರಲು ಅವಳಿತ್ತೆ ಬಾಡಿಗೆ ಗಣಪನಡೆ ಮಡಿತ ದೈವಗು ಪಿದೈದಾವನ್ನು ಪೂರ ನಿಖಲ್ನ ಕೈಟ್ ಸತ್ಯಳು ನಿಖಲ್ನ ಮೇ ಕೈಟ್ ಮೇಟ್ಲ ಮಲ್ತೇರು ದೈವಗಳ ದೈವಗಳ ಅಂಚನೆ ಮಲ್ಪದೆ ದೈವಗ ಮಲ್ತದ ಬೊಕ್ಕ ನಿಖಲ್ನ ಬೊಕ್ಕ ಸಮಾಜಗಳ ಒಡೆ ಮುಟ್ಟ ಗೆಂಡ ಅವು ಇರೇ ಬಂಡ್ರೆ ಅವು ಎಂಕ್ಲೆ ಬಂಡ್ರೆ ಪೆರಾರದ ಬಲವಂಡಿ ದೈವಗಳ ಸೊಂಟದ ಬೊಳ್ಳಿದ ಒಡ್ಡಿಯಾನ ಪೆರಾರ ಗುಂಜಿ ಬಸವೆ ಪೆರಾರ ಕ್ಷೇತ್ರಕ್ಕೆ ಬಸವೆ ಶ್ರೀ ಕ್ಷೇತ್ರ ಇತ್ತಿನಲ್ಕನೆ ಅವನು ಪೂರ ನಿಕಲ್ನ ಮೋವಂತೂರದ ಕ್ಷೇತ್ರದ ಓಡೆ ಮುಟ್ಟಗೆಂಡ ದೈವದ ಪ್ರತಿ ಒಂಜಿ ಚಾಕಿರಿದಕ್ಲೆಗಲ ಬಂಗಾರದ ಮುದ್ರೆದಿದೆ ಮಾತೆರನ ಚಾಕರಿ ಮಲ್ಪದಿನಂಜಿ ಕ್ಷೇತ್ರ ಇತ್ತಂದಂಡ ನಮ್ಮ ಮಾವಂತೂರದ ಮಂಡ ಕ್ಷೇತ್ರ ಒಂಜಿ ಕೆಜಿ ಬೊಲ್ಲಿ ಕೂಡ ಮೊರಣಿ ಬೊಳ್ಳಿ ಕುದುರೆ ಸಂದಾಯಿತ ಮಲ್ತಿಲ್ಲ ಕೂಡ ಮಾವಂತೂರದ ಕ್ಷೇತ್ರಗೂ ಗರುಡ ಮಹಾಕಾಳದಿ ಕ್ಷೇತ್ರಗೂ ನಮಕ್ 1 ಕಿಲೋ ಬೊಳ್ಳಿದ ಕೂಡ ಕಾಣಿಕೆ ಬೇತೆ ಅದೇ ದುರ್ಗಾದಾಸ ಇತ್ತೆ ಈತು ಪೂರ ಸಾರ್ಥಕದ ಸೇವೆ ನಮ್ಮ ಮೋವಂತೂರದ ಮನ್ನಡು ನಡತೊಂದುಂಡು. ನಮ್ಮ ಮೋವಂತೂರದ ಕಾರ್ಣಿಕದ ಬಲವಂಡಿ ದೈವದ ಒಂಜಿ ಕಾರ್ಣಿಕ ಜಗತ್ತುಗೊಂಜಿ ಪ್ರೇರಣೆ ಈರುನೇನು ಸಮಾಜಗೂ ದೈವಾರಾಧನೆ ಬಗ್ಗೆ ಇರು ದಾದ ಪಣ್ಪಾರು ಒಂಜಿ ಚುಟುಕುಡು ಒಂಜಿ ರಡ್ಡು ವಿಷಯ ಜನಕ್ಲೆಗ್ ತೆರಿಪಾವಣಂದು ದಾದ ಪಣ್ಪಾರು. ಸಮಾಜಕ್ಕೂ ನಮ್ಮ ದಾದ ಪನ್ಪುನ ಪಂಡ ಇನಿ ಮಾತ ದಿಕ್ಕಲ ದೈವದ ತತ್ತೊಂದುಂಡು ಎಂದು ಅವು ತತ್ತನೊಂದು ತತ್ತನ ಪನ್ಪುನ ಮಾತ ದಿಕ್ಕಲ ಕೇನೊಂದುಲ್ಲ. ನಮ್ಮ ಪನ್ಪುನೈತಿ ದೈವದ ಕಲೊಟ್ಟು ನಮ್ಮ ದೈವದ ಕಟ್ಟು ಕಟ್ಲೆ ಎಂಚಿನ ಉಂಡ ನಮ್ಮ ಹಿರಿಯಾಕುಲು ಬೈದಿನಂಚಿನ ಪರಂಪರೆ ಎಂಚಿನ ಉಂಡ ಅವು ನಮ್ಮ ನಿಯತ್ತಾದ ನಮ್ಮ ಶಿಸ್ತುಬದ್ಧವಾದ ನಮ್ಮ ಮಲ್ಪೋಡು ಐಟ್ ನಮ್ಮ ಉವೇ ಒಂಜಿ ಬೊರ್ಚನ್ನ ಗಾಂಜಾವಡು ಅಫಿಮಾಡು ನನ್ನ ಇತ್ತಿನ ಸಿಗರೇಟ್ ದುಶ್ಚಟ ಪೂರ ಮಲ್ಪೆರಲ್ಲ ಎಂಕ್ಲು ದಾದ ಪಂಡ ಮಾತಾಡಲ್ಲ ಮನ್ಪುನು ಎಂಕ್ಲು ಒಂಜಿ ಒಂಜಿ ನಮ್ಮಂದಾತು ಮಾತೆಲ್ಲ ಒಂಜಿ ನೇಮ ಮಲ್ಪುನಂಡ ಒಂಜಿ ಐಕ್ ಪ್ರಯತ್ನ ಒಂಜಿ 3 ತಿಂಗಳು 4 ತಿಂಗಳು ಇಂಚೆ ಪ್ರಯತ್ನ ಒಪ್ಪುಂಡು. ನಮ್ಮ ಮನದಾನಿ ತೂನಾಗ ಜಾಲ ಅಡಿಪುನಾಗ ಇತ್ತಿನ ಒಂದು ದೀಪುನ ಅವು ಇಂದು ಪೂರ ಅಡಿಪುನಾಗ ನಂಗೆ ತೂನಾಗ ಕೆಲವು ಬೇಜಾರಾಪುನ ಒಂಜಿ ತೂನಾಗ ವಾದ್ಯದ ಅದೇ ನಮ್ಮ ಏರಿನ ದೂಷಣೆ ಮಲ್ಪುನ ಬಟ್ ಅವರು ನಮ್ಮ ಅವನು ದೈವ ನಮ್ಮ ಒತ್ತು ನೋಡು ಬಟ್ ಬಕ್ಕದಾದ ಪಂಡ ನಮ್ಮ ದೈವದ ಕಟ್ಟು ಕಟ್ಲೆ ನಮ್ಮ ದೈವದ ಇತ ದೈವದ ಕಟ್ಟವಡು ದೈವದ ಮಲ್ಪುನ ಮಲ್ಪುನ ಏರು ಪಂಡ ಒಂಜ ದೈವದ ಕಟ್ಟಿ ಪಾ ಇಸ ಮಕ್ಕಳು ಮಲ್ಪುನು ಏನ ದೈವದ ಪಾತ್ರೆ ಮಲ್ಪುನು ಕಟ್ಟಲೇನು ಆ ಕಟ್ಟಲೇನು ಒತ್ತು ನೋಡೋದ ಪಂಡ ನಮ್ಮ ಜೋಕುಲೆ ನಮ್ಮ ನಮರ್ದಂತ ನಮ್ಮ ಜೋಕ್ಲೆಗೆ ಅವನು ನಮ್ಮ ನಮ್ಮ ಪಿರವಡೆ ಅಟ್ಲೆಲ್ಲ ಕನವೋಡು ನಮ್ಮ ಐಟ್ ನಮ್ಮ ಅಳಿಯ ಕಟ್ಟ ಮಕ್ಕಳ ಕಟ್ಟ ಅಂದಾರ ತುಯರೆ ನಮ್ಮ ಇಲ್ಲದ ದೈವಕ್ಕೂ ನಮ್ಮ ಸೇವೆಯನ್ನು ಮಲ್ಪುಡು ಅವಕ್ಕೆ ಐಕೊಂಜಿ ಏನು ವಿರುದ್ಧನೇ ದಾದ ಪಂಡ ಮಕ್ಕಳ ಕಟ್ಟ ಅಲಿ ಕಟ್ಟಿ ನೀ ಏತೋ ತಿಕ್ಕಡು ಅಲಿಯ ಕಟ್ಟು ಬಂದದ್ದು ಹೇಗೆ ನುನು ಮಂಚವಡು ಉಚ್ಚಿನ ದೀಪನ ಗತಿ ಇಜ್ಜಿ ಒಂಜಿ ದೀಪ ದೀಪನ ಗತಿ ಇಜ್ಜಿ ಒಂಜಿ ನೀರು ದೀಪನ ಗತಿ ಇಜ್ಜಿ ಅವು ದೈವಕ್ಕೆ ಸಮಾಧಾನ ಆಪುಂಡ ಆಪುಂಡ ಕೆಲವು ತಿಕ್ಕಡು ಗಡಿ ಹಾಪುಂಡು ದೈವದ ಗಡಿ ಹಾಪುಂಡು ಆಯ ಗಡಿಬೋದು ಆಯ್ಬೋದು ಓಲೋ ದೈವದ ನೆಟ್ಟಿ ಇಜ್ಜಿ ಗುತ್ತುಬಾರಿ ಕೆಲವು ಬಾಕಿಲು ಬಾರ್ದುಂಡು ಇನ್ನೂ ಪೂರ ನಮ್ಮ ಒರಿಪೋಡು ದಯಪಂಡ ಹಿಂದೂ ಒರಿಂದಾನೆ ಇನ್ನು ಹಿಂದೂ ಸಮಾಜ ಒರಿಯಾರೆ ಹಿಂದೂ ಸಮಾಜ ಒರಿ ಮಲ್ಲ ಒಂಜಿ ಕಾಣಿಕೆ ಪಂಡ ದೈವಾರಾಧನೆ ದೈವಾರಾಧನೆ ಅಂಚೆ ಅದು ನಮ್ಮ ದಾದ ಮಾತ ನಮ್ಮ ದೈವದ ಕಡಿತೆ ಯಾನು ಕಟ್ಟುಕಟ್ಲೆ ಎನ್ನ ಪೊಪ್ಪ ಹಿರಿಯರ ಎನ್ನ ಕಲ್ಪದಿನದವರ ಎಂಕಿ ನೀನು ದುಮ್ಮುಕೊನೆ ಯಾರ ಗೊತ್ತು. ಅಂಚೆನೆ ನಮ್ಮ ಮಾತ ಸಮಾಜ ನಮ್ಮ ನಮ್ಮ ಪಿರೋಡೆ ನಮ್ಮ ಜೋಕ್ಲೇನ ಐತ ಪಿರೋಡೆ ನಮ್ಮಲ್ಲಿ ತೊನೋಡು ಖಾಲಿ ವಿದ್ಯಾಭ್ಯಾಸ ವಿದ್ಯಾಭ್ಯಾಸ ಬೋರ್ಡು ಗೊತ್ತಿಂದ ಪೂಜೆ ಐತ ಒಟ್ಟು ಇಂಚಿನ ಸಂಸ್ಕಾರ ದೈವದ ಇಂಚಿನ ಚಾಕಿರಿ ದೈವದ ಹುಟ್ಟುಕಟ್ಲಿ ನಮ್ಮ ಕಲ್ಪೋಡು ಐಟ್ ನಮ್ಮ ಐಟ್ ಏತು ದೈವ ಆರಾಧನೆ ಮಲ್ತ ಪನ್ಪಿನ ದೈವದ ಹುಟ್ಟುಕಟ್ಟು ಪರಂಪರೆ ನೈರ್ಮಲ್ಯನು ನಮ್ಮ ದುಂಬದ ಏತು ಕಲ್ಪಯ ನಮ್ಮ ಜೋಕುಲೆಗ್ಲ ನಮ್ಮ ಕಲ್ಪೋ ಅಪ್ಪಗ ನನ್ನ ದೈವ ಆರಾಧನೆ ಇಂಚಿನ ಮುಂದುವರಿಯಲು ಸಾಧ್ಯ. ಈಜಿನ ಇನಿ ನಮ್ಮ ದಯಪಂಡಿತ ಸಸ್ಯ ಸಸ್ಯನ ಹಿರಿಯಾರು ಪಣ್ಣಿನ ಕತ್ತೆ ಸಸ್ಯ ನನ್ನೋರಿ ಕಟ್ಟಿನ ಸಸ್ಯ ಮಣ್ಣಿನ ಕತ್ತೆ ಅಂಚ ಒಂದು ನನ್ನ ಈ ಕಾಲಮಿತಿ ಲೆಕ್ಕ ಬರಲಿ ಮೂಲ ಕಟ್ಟು ಉರಿಯೋಡಿ ಮೂಲ ಹುಟ್ಟುಗಟ್ಟಲೆ ಉರಿಯೋಡಿ ಕತ್ತೆ ಕೂಲು ಉರಿಯೋಡು ದೈವದ ಎಂಚಿನ ಅರ್ಧಂಬರ್ಧ ಅದು ಎಲ್ಲ ಬಲ್ಲೆ ಬಲ್ಲೆ. ಎಡ್ಡೆ ಸಂದೇಶ ನಮಕ್ ಸಮಾಜ ಕೊಡ್ತಾರೆ. ಬಾರಿ ವಿಶೇಷವಾದ ಮೋವಂತೂರದ ಬಲವಂಡಿ ದೈವದ ಮೈಮೆನಂಚನೆ ಅವಳು ನಡಪುನಂಚಿತ್ತಿನ ಪ್ರತಿ ಒಂಜಿ ಚಟುವಟಿಕೆಗಳ ಬಾರಿ ಶಿಸ್ತು ಕಟ್ಟಕಡೆಕ್ ನಮ್ಮ ಪನ್ಪುಂದಂಡ ಮೋವಂತೂರದ ಮಣ್ಣಡು ಒಂಜಿ ಇಡೀ ಕುಟುಂಬ ಈತೆಲ್ಲ ಬಾಲಿಡ್ದ ಬತ್ತನ ಪರಬೇರು ವರೆ ಮುಟ್ಟೋಗಲ ನೇಮದಾನಿ ಬೋದು ತುಣುದಂಡ ಬೊಲ್ದು ವಸ್ತ್ರ ಬೊಲ್ದು ಮುಂಡಾಸು ಒಂದೇನು ತೂದು ಎಂಚ ದೈವದ ಕೊಡಿಯಾಟ ಸೇವೆ ಮನ್ಪೊಡು ಎಂಚ ದೈವನ ನಿರ್ಮಲಡು ದೀವೋಡು ದೈವಗು ಕೊರ್ಪಿನ ಸೊತ್ತುಲೇತ ನೀತಿ ನಿರ್ಮಲಿಪ್ಪೋಡು ಅವತ್ತಂದೆ ಅವಳು ನೈವೇದ್ಯಾಪನಂಚಿತ್ತನ ಜಾಗೆ ಎಂಚಪ್ಪೊಡು ಕುದುರೆದ ವ್ಯವಸ್ಥೆ ಪೊಡು ಪೂರ ಶಿಸ್ತುದಾದಂದು ಗೆಂಡ ಮೋವಂತೂರು ಮೋವಂತೂರುದಾದ ಗೆಂಡ ಶಿಸ್ತು ಮಾತೆರ್ಲ ಮೋವಂತೂರು ನಡಪನಂಚಿತ್ತನ ವಿಶೇಷ ದೈವಾರಾಧನೆ ಬರಡು ಇನ್ನಿತ ಪೊರ್ಲ ಕಾರ್ಯಕ್ರಮಗೂ ಬತ್ತದ ನಂಗೆ ಮಾತ ಎಡ್ಡೆ ಮೋವಂತೂರದ ಕ್ಷೇತ್ರದ ಬಲವಂಡಿ ದೈವದ ಅಂಚನೆ ಪಿಲಿಚಂಡ ದೈವದ ವಿಶೇಷತನ ತೆರಿಪಾಯಿನಂಚಿತ್ತನ ಅಲ್ತ ಗಡಿಬತ್ತಿನಾರಂಚಿತ್ತನ ದುರ್ಗಾದಾಸ್ ಶೆಟ್ಟರಿಗೆ ಎಂಗಲ ಮಾತ ಸಮಸ್ತ ವೀಕ್ಷಕ ಬಂದುಳ್ಳ ಮತ್ತಿರದು ಕುಡರ ಸೊಲ್ಮೇಲಿನ ಸಂದೈತ ಮಲ್ತಂದುಳ್ಳ. Umesh ಅಣ್ಣಲಂಚನೆ ಬಾರಿ ವಿಶೇಷವಾದ ಕಟ್ಟಕ್ರಮ ಮಲ್ಪೆರೆ ಪಾತೆರ್ನಂಟು ಪಿರ ಕೆಲಸಡು ಬಾರಿ ದುಂಬ ಮಾತಲ್ತ ಚಟುವಟಿಕೆನ ಬಾರಿ ಅದ್ಭುತವಾದ ನಡಪು ಒಂಜಿ ರೀತಿಯಲ್ಲಿ ಬಂದ್ಬಂದ ದುರ್ಗಾದಾಸ್ ಶೆಟ್ಟರಂಜಿ ಮೆಗ್ಯ ಲೆಕ್ಕ ಅವರು ಈರೆ ಕೆಲಸ ಮಲ್ತಂದುಳ್ಳಾರೆ ಮಾತಿರಲ್ಲ 12 ಅಂಚಿತನ ಇರಿಗಲ ಕೃತಜ್ಞತೆದ ಸೊಲ್ಮೇಲೆ ಸತೀಶ್ ಅಣ್ಣೆ ಪಂಡ ಬಲವಂಡಿ ಬಲವಂಡಿ ಪಂಡ ಸತೀಶ್ ಅಣ್ಣೆ ತುಳುನಾಡದ ಜನತೆ ಮಸ್ತ್ ಹೃದಯ ಅಂಚಿತ್ತನ ವ್ಯಕ್ತಿ ನಮ್ಮ ಸತೀಶ್ ಬಂಬದೇರು ಸತೀಶ್ ಬಂಬದೇರುಗಳ ಅಂಚನೆ ಅವಳು ನಡಪುನಂಚಿತ್ತನ ಪ್ರತಿ ಒಂಜಿ ಚಟುವಟಿಕೆದೆಲ್ಲ ಕಟ್ಟು ಕ್ರಮಕ್ಕುಲು ಬಾರಿ ಅದ್ಭುತವಾದ ಅವಳು ಸಂದೈತ ಹಾಕೊಂಡು ಆರ್ನ ವಂಶವಾಹಿನಿಡೆ ಬತ್ತನವು ಆರ್ನ ಹಿರಿಯಾಯಿನಾರು ಪೊರ್ನಂಚ ನಡತುಂಡ ಆರು ಕೊರ್ನ ನೇಮೊಡ್ಲ ಇನಿಕ್ಲ ಫಲಿತ ಆದ ಕ್ಷೇತ್ರಡು ನಡತುಂಡು ಸತೀಶ್ ಬಂಬದೇರುಗಳ ನಮ್ಮ ವೀಕ್ಷಕ ಬಂಧುಗಳ ಮತ್ತಿರದೆ ಮಲ್ಲ ಕೃತಜ್ಞತೆ ಸೊಲ್ಮೇಲೆ ವೀಕ್ಷಕ ಬಂಧುಗಳೇ ಬಾರಿ ವಿಶೇಷವಾದ ಮೋವಂತೂರದ ಕ್ಷೇತ್ರದ ಒಂದು ಆರಾಧನೆದ ಬಗೆಟ್ ನಮ್ಮ ತೆರಿಯರ ಮಸ್ತುಂಡು ದೈವ ಒಂಜಿ ತಾನು ಕೊನೆ ಊರುವೆ ಪಂಡದ ಅಂಗ ಮಲ್ತನದಂಡ ಅವಳು ಎಂಚ ಶೂನ್ಯೊಡ್ದು ಆಯೆ ಸ್ಥೂಲವರೆ ಮುಟ್ಟ ಆ ಎಂಚ ಬೆಳಗಾವೆ ಕೊರಡನ್ಲ ಎಂಚ ಕೊನರಾವೆ ಪಣಪನೆಕ್ ಮೋವಂತೂರದ ಮನ್ನೆ ಸಾಕ್ಷಿ ದೈವಗೂ ನಮ್ಮ ಏತು ಕೊರ್ಪನ ಆತ ದೈವ ನಂಕು ಕೊರ್ಪುಣು ಪಣಪನೆಕ್ಕಲ ಮೋವಂತೂರದ ಕ್ಷೇತ್ರ ಆ ಸಾಕ್ಷಿ ಪಣಪನಂಚಿತ್ತನ ವಿಶೇಷ ಒಂಜಿ ಸಂದೇಶವನ್ನು ಈ ಪೊರ್ತುಡು ಕೊರೊಂದು ಇನಿತ ದೈವದಗಳ ಕಾರ್ಯಕ್ರಮ ಬತ್ತನಂಚಿತ್ತನ ಮಾತ ಬಿನ್ನೆರೆಗಳ ಕುಡರು ಸೊಲ್ಮೆ ಸಂದೈತ ಮಲ್ತೊಂದು ಸೀದ ಪ್ರಸಾರದ ಮುಖೇನ ತುಯಿನಂಚಿತ್ತಿನ ಅವತ್ತಂದೆ ಸಾಮಾಜಿಕ ಜಾಲತಾಣ ತುಯಿನಂಚಿತ್ತನ ಮಾತೆರೆಗಳ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಮೊಗಲು ಸಂದೈತ ಮಲ್ಪನಂಚಿತ್ತನ ದೈವದ ಕಲ ಕಾರ್ಯಕ್ರಮ ಬತ್ತಿರದ ಕುಡರ ಕೃತಜ್ಞತೆದ ಸೊಲ್ಮೇಲು ಒತ್ತು ಸಕೈಡ್ ನಂಕ್ ಸಹಕಾರ ಕೊರಪನಂಚಿತ್ತನ ಸೈಕಲ್ ಪ್ಯೂರ್ ಅಗರಬತ್ತಿಗಳ ನಮ್ಮ ಕುಡರ ಕೃತಜ್ಞತೆ ಸೊಲ್ಮೇಲು ವೀಕ್ಷಕ ಬಂಧುಗಳೇ ನಿರಂತರವಾದ ತುವಂದು ಪೊಲೆ ದೈವದ ಕಲ ಕಾರ್ಯಕ್ರಮ ಇನಿತ ದೈವದ ಕಲ ಕಾರ್ಯಕ್ರಮಡು ತೂಪಿನಂಚಿತ್ತನ ಮಾತ ವೀಕ್ಷಕ ಬಂಧುಳೆಗಳ ನಮ್ಮ ಕಾರ್ಣಿಕದ ಬ್ರಹ್ಮಬಲವಾಂಡಿನ ಅನುಗ್ರಹಿ ಪಡೆ ಬಣದ ಪಂಡೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ನಿಕಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದುಲ್ಲೇ ಮಾತೆರೆಗಳ ಸೊಲ್ಮೇಲು.